Kalenja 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 ಬಿರಿಮೇರೆ. ತುಂಬುದ ಕಾಲ ಬಾರಿ ಬಂಗದ ಬದುಕು ಅಂಡ ಅಕಲ್ನ ಶೈಲಿ ಅಂಚನೆ ಅತ್ತೆ ಅವು ಬಂಗ ಅಂದ್ ಪಂಡ ನಂಗೆ ಕಿತ್ತು ತೂಜುನು ಎಂಚಪ್ಪ ಬದುಕೇರು ಪಂಡತೆ. ಆ ಕಾಲಗು ಬಂದಾಗ ಅವು ಸಹಜವಾದ ಇತ್ತು ನಂದು. ನಮ್ಮ ಬಾರಿ ಬುದ್ಧಿವಂತಿಯರು ದುಂಬುದಕಲ್ದಾರ ಅಜ್ಞಾನಿಲು ಕಲ್ಪನ್ನಕಲ್ ಅಂದ್ ಎನ್ನಿನತ್ತು. ಅಕ್ಕಲು ನಿಜವಾದ ಆಹಾರದ ಸಂಶೋಧನೆ ಮಲ್ತೇರು, ಇಂದೇನು ತಿನ್ನೋಲಿಯಾ ಪಂಡದು ಅತ್ತಂಡ ಪ್ರಯೋಗ ಮಲ್ತೇರು. ಅವೇನು ಒಂತೆ ತಿಂಡದು ತೂದು ಅಪಗ ಕಿರ್ಮುಣು ನಾನಗ ಐಕು ಕೆತ್ತೆ ಪುಲಿಯ ನಾನೊಂಜ ಪಾಡ್ದು ಅಂದಿಟ್ಟು ಬದುಕರೆ ಅಪ್ಪನು. ಯೋಗೀಶನ ನಂಗೆ ಆಟಿ ಬಂದಾಗ ನಂಗೆ ಇತ್ಯದ ಕಾಲಘಟ್ಟದ ಎಂಕಲ್ ನಂಚ ಇತ್ತಿನಕ್ಲೆಗ್ ನನ್ನ ಪಾಪಿನಿ ಕಾಲೇಜಿ ಆಟಿ ಅಮಸದಾನಿ ಕಸಾಯ ಪರೋಡು ಕೈಪೆ ಹಾಕೊಂಡು ಆತೆ. ದುಂಬು ಒಂಜಿ ಹುಷಾರಿಜ್ಜಂಡ ಒವ್ವ ಒಂಜಿ ತಪ್ಪು ಅತ್ತಂಡ ಬೇರ ಇತ್ಯಾದಿ ಇಂದು ಅಕ್ಲಿ ಪ್ರಕೃತಿಡ್ ಎಂಚಿನ ಉಂಡು ಪನ್ಪುನಕ್ಲು ನಮ್ಮ ಜ್ಞಾನಿಲು ಹಿರಿಯಕ್ಲೆ ಗೊತ್ತಿತ್ತು. ಅಂಚೆ ಪುನಗ ಪೊಕ್ಕಡೆ ಅಕ್ಲು ಒಂಜಿ ಪಾಲದಕ್ಕೆ ಕುದ್ದುಗಂತ ಪಂದಿಪ್ಪಾಯ ರೈಟ್ ದಾನ ಆಹಾರದ ನೆತ್ತ ಆರೋಗ್ಯದ ಅಂಶ ಉಂಡು. ಆ ನಂಬಿಕೆದ ಆಧಾರಡು ನಮ್ಮ ಅವೇನು ಪಾಲನೆ ಮಲ್ತೊಂದುಲ್ಲ ಅಂದ್ ಬೊಕ ಅವಂತೆ ಉಷ್ಣದಾಯಕವಾದಿಪ್ಪುಂಡು. ಅಪಗ ನೆತ್ತ ನಮ್ಮ ಮೆತ್ತೆದ ಮೆತ್ತೆದ ಗಂಜಿ ಪಂಡ ಒಂಜಿ ಕಡೆ ಉಷ್ಣ ಬೊಕ ಒಂಜಿ ತಂಪು, ಈ ರೀತಿದ ಒಂಜಿ ಆಹಾರದ ಒಂಜಿ ಕಾಂಬಿನೇಷನ್. ಆಟಿಕಲಂಜಿನ ವಿಶೇಷತೆ ದಾದ, ಐಕ್ಲ ಆಟಿಗಳ ದಾದ ಸಂಬಂಧ? ಆಟಿಡ್ ಬೂತಲು ಗಟ್ಟವ ಬೋಪ ಅಂದ. ಒಂದೊಂದೊಂದು. ಪಂಡ ಈ ಪಂಡು ಗಟ್ಟವ ಬೋಪ ಅಂದ ಪಂಡ ನಮಕೆ ತಿನಿಯ ರೆಜ್ಜಿ ಬೊಕ ಅಕ್ಲಿಗೆ ದಾದ ಅಂದ ಇತ್ತು ಅರ್ಥ ಅದು ಪಂಡ್ಯ ಅದ ಅಂಚಲ ಅದಿಪ್ಪರ ಗಟ್ಟವ ಬೋಪ ಅಂದ. ಇತ್ತೆ ಅಂಚೆ ಸಂದರ್ಭಡು ತುಳುವೇರಿನ ಕಾಪು ನೀರು ನಮಕ್ ದೈವಲತೆ ನಮ್ಮ ಈಶ್ವರ ದೇವರೇ ಒಂಜಿ ಆಟಿಕಳೆಂಜನ ರೂಪೋಡು ಬರ್ಪೇರು ಅಂದ್. ಬಡಕಾಯಿ ಭದ್ರಗಿರಿ ಹಿಡ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ, ಮೂಡಾಯಿ ಘಟ್ಟದ ಬರಿಡ್ದು ಪಡ್ಡಾಯಿ ಕಡಲವರ ಮುಟ್ಟ ಬಾರಿ ಪೊರ್ಲ ಕಂಡಡು ಸಮೃದ್ಧವಾನಿ ಚಿತ್ರ ನಾಡು ಪಂದು ಕೇಂಡವು ನಮ್ಮ ತುಳುವ ನಾಡು. ಎತೋ ಆಚಾರ ವಿಚಾರಲು ಕಲೆ ಸಂಸ್ಕೃತಿನ ಜಗತ್ತಿಗೆ ಪರಿಚಯ ಚಿತ್ರನ ನಾಡು ಪಂಡ ನಮ್ಮ ತುಳುನಾಡು ಪಂಡ ಬಾರಿ ಖುಷಿತ ಪೆರ್ಮೆದ ವಿಚಾರ. ಅಂಚಾದು ತುಳುನಾಡು ಒಂಜೊಂಜಿ ತಿಂಗಳಿಗೂ ನಮ್ಮ ಒಂಜೊಂಜಿ ವಿಶೇಷತೆ ನಮ್ಮ ತೂಪ. ಅಂಡ್ ಆಟಿ ತಿಂಗಳದ ವಿಶೇಷತೆ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಆಚರಣೆ ಮಲ್ಪುನ ಚಿತ್ತನ ಆ ತಿಂಗಳು ಪಂಡ ತಪ್ಪ ಒಂದು ನಮ್ಮ ತುಳುನಾಡು. ಯಾಪನ್ನಾಗ ಆಟಿದ ಆಚರಣೆ ದಾದ ಅತ್ತನ್ನಾಂಡ ಆಟಿದ ಆ ಒಂಜಿ ತಿಂಗಳದ ಮಹತ್ವ ದಾದ ಇನ್ನು ಮಾತೆಲ್ಲ ನಮ್ಮೊಟ್ಟಿಗೆ ಪಟ್ಟೊನ್ಯರೆ ಆ ಒಂಜಾತ್ ಪುಸ್ತಕಗಳನ್ನು ಬರೆಯನ ಚಿತ್ತನ ಲೇಖಕರು, ಸಾವಿರ ಸಾವಿರ ಜೋಕ್ಲೆಗೆ ವಿದ್ಯೆನ ಕಲ್ಪನೆ ಚಿತ್ತನ ಗುರುಕುಲು ಡಾಕ್ಟರ್ ಯೋಗೀಶ್ ಕೈರೋಡಿ ಮೇರ್ ನಮ್ಮೊಟ್ಟಿಗೆ. ಯೋಗೀಶ್ ಸರ್ ಇರೆಗೆ ಸಾವಿರ ಸಾವಿರ ಸೊಲ್ಮೆನೆ ಸಂದಾಯಿತ ಮಾಡುವಂಥ ಮುಖಾಂತರವಾದ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಇರೆಗೆ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ. ಯೋಗೀಶಣ್ಣ, ಇತ್ತ ನಮ್ಮ ಆಟಿ ತಿಂಗೊಳ್ಡುಲ್ಲ. ಅಂದ ಅಂದ. ದುಂಬುದ ನಮ್ಮ ಪುಸ್ತಕಡ ಹತ್ತು ನಾನು ಹಿರಿಯ ಮನ್ನ ಪನ್ನಂಚಿತ್ತನ ಆ ಪಾತ್ರದ ನನಗ ಆಟಿ ತಿಂಗಳು ಪಂಡ ಬಾರಿ ಬಂಗದ ತಿಂಗಳು ಪಂಡು. ಅಂಡ್ ಇತ್ತ ಒಂಜಿ ಬಂಗ ತೋಜೊಂದು ನನಗೆ. ಅವು ಇರು ಮೇಲ್ನೋಟೋಡು ತೂನಗ ಬಂಗ ತೋಜ್ಜಿ. ನಮ್ಮ ಆತ ನಮ್ಮ ವಾಹನಲು ರಸ್ತೆಲು ನಮ್ಮ ಕೈಟ್ ಬೇತೆ ಬೇತೆ ರೀತಿದ ಆಧುನಿಕ ಪರಿಕರಗಳು ಪೂರಲ ನಮ್ಮ ಮನದ ನಮ್ಮ ಸುಕೊಟ್ಟು ಉಲ್ಲ ಪಂಡದೆ ತೋಜುಂಡು. ಆಂಡ ಒಂಜಿ ಸೂಕ್ಷ್ಮವಾದ ತೂಂಡ ಆಟಿ ಇನಿತ್ತ ಕಾಲೊಡ್ಲ ನಮ್ಮ ಬದುಕಡು ಉಂಡು ಪನ್ಪುಣೆ ಅಂದ ಇನ್ನಿತ್ತ ಕಾಲೊಡ್ಲ ಇಲ್ಲಿ ಉಂಡು ಒಂದು. ಪನ್ನಾಗ ಇತ್ತ ನಮ್ಮ ತುಳುನಾಡು ಎಂಚ ಪನ್ನಾಗ ಯೋಗೀಶನ ಪ್ರತಿ ತಿಂಗಳು ಒಂಜೊಂಜಿ ಆಚರಣೆ ಮಲ್ತೊಂದು ಬೈದಿನ ಚಿತ್ತಿನ ಸರಿ. ನಮ್ಮ ತುಳುನಾಡು. ಅಂಚ ಅದು ಆಟಿ ತಿಂಗಳು ಬಂದಾಗ ನಂಗೆ ಸುರುಕು ನೆನಪಾಪಿನ ಆಟಿ ಕಳಂಚ ಅತ್ತನಂಡ ಆಟಿದ ಅಮಾವಾಸ್ಯದ ನಿಂಗುಲು ಕಷಾಯ ಪರೋಡು ನೆತ್ತ ಬಗ್ಗೆ ಮಾತ್ರ ನಾವು ಪಾತಿರೊಂದು ಪೋಪುನ ಚಿತ್ತನ ಪೊರ್ತು ಇತ್ತೆ. ದಾಪನ ನಂಗೆ ಆಟಿ ಬಂದಾಗ ನಂಗೆ ಖಾಲಿ ನೆನಪಾಪಿನಿ ಒಂಜಿ ಕಷಾಯ ಬರಂಡು ಮಾರೆ, ಒಂಜಿ ಆಟಿ ಕಳಂಜಿ ದುಂಬು ಕಾಲೋಡು ಬರೋಂದಿತ್ತು ನನಗೆ ಮಾರೆ. ಅಂಚಿನ ಒಂಜಿ ಕತೆ ನಂಗೆ ನೆನಪಾಪುಂಡು. ಅಂಡ್ ಇತ್ತೆಗ್ಲ ಆಟಿ ಕಳಂಜ ಮತ್ತ ಅತ್ತೆ ಯಾನ್ ಇರ್ನ ಆಟಿ ಕಳೆಂಜನ ವಿಷಯ ಗೊಂತೆ ಬೊಕ್ಕ ಬರ್ಪೆ. ಎಂಕ್ ಏನ ಪಂಡ ಯಾನೊಂಜಿ ಸಾರತ್ತೋರ್ಮಣುತ್ತ ಎನ್ ಪೊಡ್ದು ಸೊನ್ಪನೇ ಇಸವಿದ ಕಾಲ ಎನ್ನ ಬಾಲ್ಯದ ಕಾಲ. ಆನಿದ ಬಾಲ್ಯದ ಕಾಲಗಲ ಇನಿತ್ತ ನಮ್ಮ ಬದುಕೊಂದಿಪ್ಪುನ ಇನಿತ್ತ ಕಾಲೋಗಲ ಎಂಕ್ ಸ್ಪಷ್ಟವಾದ ವ್ಯತ್ಯಾಸ ತೋಜೊಂದುಂಡು. ಆ ಕಾಲಘಟ್ಟ ಎಂಚ ಇತ್ತಂಡು ಅವೇನೊಂಜಿ ವಿಶ್ಲೇಷಣೆ ಅತ್ತೆ ಕಾಲಘಟ್ಟ ಪನ್ಪುನ ಹಿಡ್ದಲ ನಮ್ಮ ಏನ ಗೊತ್ತುಂಡೆ ಇತ್ತೆ ಒಂಜಿ ಈರು ಒಂಜಿ ಅಂದಾಜಿ ಒಂಜಿ ಅಲ್ಪ ಎಲ್ಪ ವರ್ಷೋಡು ದುಂಬುದ ಒಂಜಿ ಬದುಕು ಏನಿಲ್ಲ ಅಂದ್ರೆ ಪನೋಲಿ ಇಡೀ ನಮ್ಮ ಬದುಕು ಅವು ಬೆನ್ನಿದ ಸುತ್ತೋಡು ಬದುಕು ಕಟ್ಟಿದಿನ ಒಂಜಿ ಕಾಲ. ಪ್ರತಿ ಒರಿಯನಲ ಬೆನ್ನಿ ಕೆಲವು ಜನಕ್ಕೆ ಒಂಜೀತ ಜನಕ್ಕೆ ಭಾರಿ ಕಡಿಮೆ ಸಂಖ್ಯೆದ ಜನಕ್ಲೆಗ್ ಸ್ವಂತ ಭೂಮಿ, ನನೊಂಜಾತ್ ಜನಕ್ಲು ಗೇನಿಡು ಬೆನ್ಪುನು. ಈ ಸ್ವಂತ ಭೂಮಿಲ ಇಜ್ಜಂದನಕ್ಲು ಗೇನಿಗ್ಲ ಇಜ್ಜಂದನಕ್ಲು ಐಟ್ ಬೆನ್ನಿಡು ಬೆನ್ಪುನು ಬೆನ್ಪುನಕ್ಲು ಅದು ಇತ್ತೇರು. ಅಂಚಾದು ಸ್ವಂತ ಭೂಮಿ ಇಪ್ಪಾಡು ಗೇಣಿ ಇಪ್ಪಾಡು ಬೆನ್ಪುನಾವಡು ಇಡೀ ಬದುಕು ಅವು ಬೆನ್ನಿದ ಸುತ್ತೊಡಿತ್ತಂಡು. ಇನಿ ಒರಿನ ಕೈಟ್ ಟಾಪಿ, ನನ್ನೊರ ಕೈಟ್ ಸ್ಪ್ಯಾನರ್, ನನ್ನೊಂಜಿನ ಕೈಟ್ ಪಂಡ ಯಾನೇನ ಪಂಡ ಅಂಡ ಉದ್ಯೋಗದ ಬೇತೆ ಬೇತೆ ಅವಕಾಶಗಳು ನಮ್ಮ ಎದುರುಡು ಉಂಡು. ಆಂಡ ಆನಿ ಬೆನ್ನಿ ಬೆನ್ನಿ ಒಂಜಿ ಕುಲ ಕಸುಬು, ಕುಲ ಕಸುಬು ಉಪಕಸುಬು ಐಟೇ ಇಡೀ 12 ತಿಂಗಳು ಬೊಕ್ಕ ಮಾತಿರ್ಲ ಸಾಧ್ಯ ಆವೊಂದಿಜ್ಜಾಂಡ್. ಒಂಜಿ ಕುಲ ಕಸುಬು ಅಕಲ್ನ, ಬೊಕ್ಕೊಂಜಿ ಬೆನ್ನಿ, ಬೆನ್ನಿದ ಸುತ್ತ ಬದುಕಿತ್ತಂಡೆ ಐತ. ಅಂಚಾದಿಪ್ಪುನಗ ಅವು ಬೆನ್ನಿದ ಸುತ್ತನೇ ನಮ್ಮ ಸಂಸ್ಕೃತಿ ಆಚರಣೆ ಪೂರಲ ಇತ್ತಿನ ಅಂಚ. ಈತ್ ಪ್ರಾಮುಖ್ಯತೆ ನಂಗೆ ಆಟಿ ತಿಂಗಳುಗುಂಡು ಆಂಡ ಆಟಿಡು ಮದಿಮೆ ಆಯರೆ ಬಲ್ಲಿ ಅತನ ಎಡ್ಡೆ ಕಾರ್ಯ ಆಯರೆ ಬಲ್ಲಿ. ಅತ ಈರ್ ಗಮನಿಸಲೆ, ಒಂಜಿ ಯೋಚನೆ ಮಲ್ಪುಲೆ. ಈತೆ ಮುರಣಿ ಎನೆಲ್ದ ಬುಲೆ ಮುಗ್ಗಿಂಡ್, ಐಕ್ ನಮ್ಮ ನೇಜಿ ಅತ್ತಂಡ ನೇಜಿ ದೆಪ್ಪುನು ನಡ್ಪುನು ಪೂರ ಐತ ಕೆಲಸಲು ಮಾತ. ಅದು ಒಂಜಿ ಇತ್ತಿನ ಒಂಜಿ ಇತ್ತು ಅರಿಬಾರ್ಲ ಸಾಧಾರಣ ಮುಗ್ಗಿನ ಒಂಜಿ ಕಾಲ. ಬೇಲೆ ಮಲ್ಪೊಲಿಂದ ಪಂಡಲ ಅಂಚಿನ ಅವಕಾಶ ಇಜ್ಜಿ. ಬೆನ್ನಿದ ಬೇಲೆ ಪುಂಡ ಬೇತೆ ಬೇಲೆ ಉಂಡು. ಎನ್ನಿ ಇರೆಗ್ ತೋಟ ನಾನೊಂಜಿ ಬೊಕ್ಕೊಂಜಿ ಬೇತೆ ಬೇತೆ ಸಂಗತಿ ಉಂಡು. ಬೊಕ್ಕೊಂಜಿ ಇರೆ ತೂಪುಜಾರ ಒಂಜಿ ನೀರೊಂಜಿ ಗಾದೆ ಕೆಂದುಜಾರ ಒಂಜಿ ಒಂಜಿ ಆಟಿದ ದೊಂಬುಗು ಆನೆದಲ ಬೆರಿಪುಡ ಒಂದು ಅತ್ತಂಡ ಬದ ಬರ್ಸ ಬತ್ತಂಡಲ ಅವೇ ರೀತಿದ ಒಂಜಿ ಇಂದು ಪಂಡ ಕೀರಿ ಕುಟ್ಟುದು ಬರ್ಪುನ ಬರ್ಸ ಒಂಜಿ ಕಡೆಟ್ ದೊಂಬು ನೆತ್ತ ಮಧ್ಯಡ್ ಒಂಜಿ ಬೆನ್ನೇರೆ ಅವಕಾಶಲು ಇಜ್ಜಿ. ಅತ್ತಂಡ ಒಂಜಿ ಒಂಜಿ ಇನಿತ್ತೆ ನಮ್ಮ ಬದುಕದ ಉದ್ದೇಶ ಬೇತೆ ಬೇತೆ ಉಂಡು. ಬದುಕದ ಮೂಲ ಉದ್ದೇಶನೇ ಒಂಜಿ ಬಂಜಿ ನಿಲ್ಕೆ ತಿನಿಯರೇ ದಾದಂಡಲ ಆಂಡ ಅವು ಬದುಕದ ಒಂಜಿ ಒಂಜಿ ಪಂಡ ಈರು ನಮ್ಮ ಎನಡಕೆ ಎನ್ನಡದಲ್ಲ ಬಾರಿ ಹಿರಿಯಾಕಲೆಡ ಮತ್ತು ಕೇಂಡರ್ನ ಅಕಲ್ನ ನಮ್ಮ ನಂಬರೆ ಸಾಧ್ಯ ಜಕಲ್ ಒಂಜಿ ಜೋಕುಲೆಗ್ ಒಂಜಿ ಒನಸು ತಿನಸು ಚಂಡಲ ಒಂಜಿ ತೆಲಿಯ ಗಂಜ ಕೊರ್ದು ಕೆಲವು ಪನ್ಪುನಕುಲು ಉಲ್ಲೆರ್. ಪಂಡ ಎಂಕುಲು ಚಂಡಿ ಕುಂಟು ಕಟ್ಟದು ಬಂಜಿಡ್ ಪಂಡ ಎಂಕುಲ ಬಡವಣದ ಮಲ್ತ ಇತ್ಯಾದಿ ಇತ್ಯಾದಿ. ಅಂಚಾದ್ ಆ ಒಂಜಿ ನಮ್ಮ ಇನಿತ್ತೆ ಇನಿ ತಿರುಗುದು ತೂನಗ ನಮ್ಮ ಪನ್ಪ ಅವು ಬಾರಿ ಬಡಪತ್ತು ಬಂಗದ ಕಾಲ ಅಂದ. ಅವು ಬಡಪತ್ತು ಅಂದು ನಂಗೆ ಇನಿ ತೂನಗ ತೋಜುಂಡು. ಆನಿ ಮಾತಿರ್ನಲ ಬದುಕು ಅಂಚೆನೆ. ಆನಿ ಅವು ಬಡಪತ್ತು ಅಂದು ಅನಿಸೋಜಿ. ಆನಿ ಎಂಕಲ ಮತ್ತು ಹಿರಿಯಕಲು ಪನ್ಪುನಕ್ಕೆ ಅಂದಾನೆ ಶೋಕು ಯಾನಿಪ್ಪುನ ಎಲ್ಲಿಪ್ಪುನಕಲೆ ಮುಲಿತ ಇಲ್ಲಿ ಇತ್ತಂಡೆ ಶೋಕು ಇಲ್ಲಿದ ಮುಲಿ ಬೇದ್ ಶೋಕು ಕತ್ತೆರ್ದ ಅಣ್ಣಗ ಅವೇ ಒಂಜಿ ಪೊರ್ಲು. ಅತ್ತಂಡ ಇಲ್ಲಿಗ್ ಒಂಜಿ ಕಂಡಿಲೆಗ್ ಪೂರ ಶೋಕು ಮಡಲು ಮೊಡೆದು ಅವೇನು ಮಾತಾಂಡ ಅವೇ ಒಂಜಿ ಪೊರ್ಲು. ಪಂಡ ಅವು ಆ ತಾಂಡನೆ ಒಂಜಿ ಮಲ್ಲ ಸಂಗತಿ. ಬೊಕ್ಕ ಈರು ಅಪಗದ ಏರಡ ಕೇಂಡಲ ಹೆಚ್ಚಿನಕ್ಲೆಡ ಕೇಂಡಲ ಮುಲಿ ಬೇಂಡಲ ತೋರೊಂದಿಪ್ಪುನು, ಆ ತೋರಿನ ಕೆಂಜಿನಲ ದಿಗೊಂದಿಪ್ಪುನು. ಪಂಡ ಇಡೀ ಒಂಜಿ ಬದುಕು ಅವು ಬಂಜಿ ನಿಲ್ಕೆ ನುಪ್ಪು ಬೊಕ್ಕ ಒಂಜಿ ಇತ್ತು ಒಂಜಿ ನೀ ಇರು ದೊಂಬು ಅತನ ಬರ್ಸ ಬೂರಂದಿ ಲೆಕ್ಕ ಒಂಜಿ ಇತ್ತು ಬುಡಾರ ಆತ ಇತ್ತನಂದ ಒಂಜಿ ಬದುಕು ಬಂದದ್ದು ಇತ್ತಿನ. ಇತ್ತದ ನಂಗೆ ಯಾಂತ್ರೀಕೃತ ಬದುಕಡು ಆಧುನಿಕ ಕಾಲಘಟ್ಟ ನಂಗೆ ಮಾತಲ್ಲ ನಮ್ಮ ಇಲ್ಲ ಮುದ್ದೆಲ್ಗೆ ಬರ್ಪುನ ಮಾಡ ತಪ್ಪ ಒಂದು. ಅಂಡ ಆ ಕಾಲಡವೆ ನಮ್ಮ ಇತ್ತ ಪಾತ್ರನ ಪಾನೊಂದು ದುಂಬುದ ಕಾಲ ಬಾರಿ ಬಂಗದ ಬದುಕು. ಅಂಡ ಅಕಲ್ನ ಶೈಲಿ ಅಂಚನೆ ಇತ್ತಿನ. ಅವು ಬಂಗ ಅಂದ್ ಪಂಡ ನಂಗಿತ್ತ ತೂಜುನು ಎಂಚಪ್ಪ ಬದುಕೇರು ಪಂಡತೆ. ಆ ಕಾಲಗು ಬಂದಾಗ ಅವು ಸಹಜವಾದ ಇತ್ತು ನಂದು. ಅಕ್ಲೆಗ್ ಮಾತಿರ್ಲ ಅವೇ ರೀತಿ ಅತ್ತೆ, ಮಾತಿರ್ಲ ಅವೇ ರೀತಿ ಇತ್ತೀನಿ. ಅಂಚಾದಿಪ್ಪುನಗ ಅವು ಇನಿ ನಂಗೆ ಬಂಗ ಅಂತ ತೋಜಿಂಡಲ್ಲ, ಅವು ಆನಿದ ಕಾಲಡು ಅವು ಒಂಜಿ ಬದುಕಾದಿತ್ತಂಡೆ. ಅಂಡ ನಮ್ಮ ಬಾರಿ ತಿರಿಯುಡೈನೇನ ಸಂಗತಿ ಏನೋ ಉಂಡ ಇನಿ ಮಲ್ಲ ಸಂದೇಶ. ಅವು ಆ ಬಂಗದ ಬದುಕದೇನೆ ಅವೇನ ಅಕಲು ಪನ್ನೆ ನಮ್ಮ ಕೇನ್ನಾಗ ಅಂಚಿನ ಬದುಕಿಡ್ಲ ಅಕಲು ಬದುಕನ್ನು ಎದುರಿಸೋದು ಬದುಕಿರತ್ತೆ, ಬದುಕು ಇರತ್ತೆ ಅಂದೆ. ತುಲೆ ಯಾನೊಂಜಿ ಎರಡ ಪನ್ಪುಣ ಆಹಾರದ ಬಗ್ಗೆ ಇರ್ ಪ್ರಶ್ನೆ ಕೇನೋ ರಜೆ ಗೊತ್ತು ಬೊಕ್ಕ ಅಂದೆ. ಇದೊಂದು ನಮ್ಮ ಕೇನೆದ ಪುಂಡಿ ಎಂದು ಮನ್ಪ, ಆತನೊಂಜಿ ಏನ ಪತ್ರೊಡೆ ಅಂತ ಪನ್ಪ. ಅವು ಆರೋಗ್ಯದಾಯಕ ಪ್ರಕೃತಿದಾಯಕ ಪೂರಲ ಸರಿ. ಅಂಡ್ ಐತೊಂಜಿ ಕುಡೊಂಜಿ ಅಂಶಲ ಇತ್ತಂಡು. ಒಂಜಿ ಈತ ಅರಿ ಅರಿಕ್ ಒಂಜಿ ಈತ ಚೇವು ಇರ್ನ ಅರಿ ಒರಿಂಡ ಒಂಜಿ ಈತ ಅರಿ ಕೇನೆದ ಕಂಡೆ ಕಂಡೆ ಎಂಕಲ್ನ ಅಮ್ಮನಕಲ್ ಪೂರ ಪಣದಿದ್ರು. ಅಕಲ್ ದುಮ್ಮು ಮಾತ ಈ ಆಟಿದ ಸಮಯ ಅಂಚಿ ಮತ್ತು ಕೇನೆ ಗರ್ಪರೆ ಮಾತ ಈ ಅಟ್ಲೋಟ್ ಅಂಚಿ ಮಾತ ಪೋವೊಂದಿತ್ತೇರಿಗೆ. ಈರ್ ಕೇನೇನು ಯೋಚನೆ ಅಲ್ಪಲೆ ಒಂಜಿ ಆ ಕೇನೇನು ಅವು ಕಿರ್ಮುಂಡು ಅವೇನೊಂಜಿ ಬೇಯ್ಪಾದು ಅವೇನು ಆಯ್ಕ್ ಬೊಕ್ಕ ಒಂದೊಂಜಿ ತುಲೆ ಅವೇನೊಂಜಿ ತಿನ್ನೋಡು ನಂಡೆ ಇದು ಧೈರ್ಯ ಬರೋಡು. ಇದು ಇರೆಗೆ ಯಾನ್ ಓ ಅಂಡಲ ಒಂಜಿ ಪೊಸತ್ತಿನ ಕೊಣತ್ತದೆ ಕಾಡಿಡ್ದು ಇಂದೇನು ತಿನ್ಲೆ ಪಂಡ ಇರ್ ತಿನ್ಪಾರ ಇಜ್ಜಿ. ಅಂಚ ಸುರುಟು ಏರಂಡಲ ತಿನ್ನೋಡತ್ತೆ, ಸುರುಟು ತಿನ್ನೋಡಂಡೆ ಏತು ಧೈರ್ಯ ಬೋಡು, ಧೈರ್ಯ ದಾಯ ದಾಯ ಬೋಡು ಪಂಡ ತಿಂಡಿ ಜಿಂಡಲ ಸೈಪುಂಡೆ ಬಂಜಿಗಿಜ್ಜಂದೆ ಎಂಚಂಡಲ ತಿಂದದ್ದು ತೂಕ ಅಂದ್. ಅಂಚಾದ ಜನಕ್ಕಲು ಯಾನು ಮನ್ಪುಣ ನಮ್ಮ ನಮ್ಮ ಈ ದುಂಬುದಕ್ಲೇನು ನಮ್ಮ ಬಾರಿ ಬುದ್ಧಿವಂತಿಯರು ದುಂಬುದಕ್ಲದಾರ ಅಜ್ಞಾನಿಲು ಕಲ್ಪನಕ್ಲು ಅಂದ್ ಎನ್ನಿನತ್ತು. ಅಕ್ಕಲು ನಿಜವಾದ ಆಹಾರದ ಸಂಶೋಧನೆ ಮಲ್ತೇರು, ಇಂದೇನು ಇಂದೇನು ತಿನ್ನೋಲಿಯಾ ಪಂಡದು ಅತ್ತಂಡ ಪ್ರಯೋಗ ಮಲ್ತೇರು. ಪ್ರಯೋಗ ಅಂದೆ ಅವೇನು ಒಂತೆ ತಿಂಡುದು ತೂದು ಅಪಗ ಕಿರ್ಮುಣು ನಾನಗ ಐಕ್ ಕೆತ್ತೆ ಪುಲಿಯ ನಾನೊಂಜೆ ಪಾಡ್ದು ಆ ಒಂದಿಟ್ಟು ಬದುಕರೆ ಒಂದು ಪಂಡ ಉಣ್ಯರ್ ಇಜ್ಜಂದೆ ಬದುಕು ಸೈಪುನ ಕಾಲೊಡ್ಲ ಅಗಲು ಸೈಪುನ ತೀರ್ಮಾನ ಮಲ್ತಿಜೇರು ಬದುಕರೆ ಎಂಚ ಆಪುಂಡು ಒಂದು ಯೋಚನೆ ಮಲ್ತೀರು. ಬಾರಿ ಮಲ್ಲ, ಬಾರಿ ಮಲ್ಲ. ಅಂಚ. ಯೋಗೀಶನ ನಂಗೆ ಆಟಿ ಬಂದಾಗ ನಂಗೆ ಇತ್ತೆದ ಕಾಲಘಟ್ಟದ ಎಂಕಲ್ ನಂಚ ಇತ್ತಿನಕ್ಲೆಗ್ ನೆನಪು ಅಭಿನಿ ಕಾಲೇಜಿ ಆಟಿ ಅಮಾಸೆದಾನಿ ಕಸಾಯ ಪರೋಡು ಕೈಪೆ ಪುಂಡು ಆತೆ. ಅಂದ್. ಆಂಡ ಆಟಿ ಅಮಾವಾಸ್ಯೆದ ಒಂಜಿ ಮಹತ್ವದಾದ ಅದು ಎಂಕ್ಲಿಗ್ ಆಟಿ ಅಮಾವಾಸ್ಯೆದ ಬಗ್ಗೆ ಎಂಕುಲು ಆಚರಣೆ ಎಂಚಿನ ಮಾತ ಅಂದ್ಕೊಂಡೆ. ಒಂಜಿ ಎಂಕುಲು ಎಲ್ಲಿ ಹಿಡಿದು ಬೊಕ್ಕದಲ್ಲ ಒಂಜಿ ಕೈಪೆ ನೆನಪಾಪುಂಡು. ಎಂಜಿನೆ ಒಂದು ಪಾಲೆದ ಕೆತ್ತೆದ ಕಷಾಯ ಅವೇನು ಪರ್ಪುನು ಅವು ಆ ಅವೇನು ಪಂಡ ಐತ ಬಗ್ಗೆ ನಂಬಿಕೆ ಉಂಡು. ಐಟ್ ಸಾರ ಸಾರ ಒಂಜಿ ಆರೋಗ್ಯದಾಯಕವಾಯಿನ ಶಕ್ತಿಲು ಮರ್ದದ ಅಂಶಲ ಐಟ್ ಇಪ್ಪುಂಡು ಪನ್ಪುನ ಒಂಜಿ ನಂಬಿಕೆ. ಐನ್ ಎಂಚ ಕೊನವೊಡು ಪಂಡದಲ ನಂಬಿಕೆ ಉಂಡು. ಐನ ಮಾತ ಕತ್ತಿಡ್ ಕೆತ್ತರೆ ಬಲ್ಲಿ, ಬೊಕ್ಕ ಬೊಲ್ಪವಾರ ದುಂಬು ಪೋಡು, ಪುಲ್ಲೆಕೆಳು ಪೋಡು, ಬತ್ತಲೆ ಪೋಡು ಮಾತ ಉಂಡು ಐತ ಕ್ರಮಲು. ಬೊಕ್ಕ ಅವೇನು ಬೊಲ್ಲು ಕಲ್ಲುಡು ಜಜ್ಜಿದು ಮಾತ ದೆಪ್ಪೋಡು ಇಂಚಿನ ಮಾತ ನಂಬಿಕೆ ಉಂಡು. ಎಲ್ಲಿಡ್ದು ಬೊಕ್ಕಲ ಅವು ಒಂಜಿ ಉಂಡು ಅವೇನು ಆ ರೀತಿ ಪರ್ಪುನ ಒಂಜಿ ನೀರಿನ ಪಾತ್ರದ ಅಡ್ಡಗ್ ಇದು ನಮ್ಮ ಆನಿಯೇ ದಾಯ ಪರಡು ಉಂದವೇನು ಬಾಕಿ ದಿನ ಪಾಲದ ಮರ ಉಪ್ಪುಂಡು. ಅತ್ ನೆಕ್ಕುಲ ಏನಾಂದ್ ಪಂಡ ನಮ್ಮ ಜನಕ್ಲೆ ಆನೆ ಕಡೆ ಪಂಡತ್ತ ಅಕಲು ಪ್ರಕೃತಿ ದೊಟ್ಟುಡುಕು ಬದುಕಿನಕಲು. ಅಕಲೆಡು ಪ್ರಕೃತಿಡು ಎಂಚಿನ ಒಂದುಂಡು. ಅಕಲು ವೈದ್ಯಕೀಯ ಶಿಕ್ಷಣ ಮಲ್ತಿಪ್ಪಾಯರು. ಆಂಡ ಪ್ರಕೃತಿದ ಪೂರ ಅಂಶಲ್ ಅಕಲೆ ಗೊತ್ತಿತ್ತಂಡು. ದುಂಬು ಒಂಜಿ ಹುಷಾರಿಜ್ಜಂಡ ಒವ್ವ ಒಂಜಿ ತಪ್ಪು ಅತ್ತಂಡ ಬೇರ ಇತ್ಯಾದಿ ಇಂದು ಅಕಲೆ ಪ್ರಕೃತಿಡು ಎಂಚಿನ ಉಂಡು ಪನ್ಪುನಕಲು ನಮ್ಮ ಜ್ಞಾನಿಲು ಹಿರಿಯಕಲೆ ಗೊತ್ತಿತ್ತಾನೆ. ಅಂಚೆ ಪುನಗ ಪೊಕ್ಕಡೆ ಅಕಲು ಒಂಜಿ ಪಾಲದಕ್ಕೆ ಕುದ್ದುಗಂತ ಪಂದಿಪ್ಪಾಯರು. ಐಟ್ ದಾನ ಆಹಾರದ ನೆತ್ತ ಆರೋಗ್ಯದ ಅಂಶ ಉಂಡು. ಆ ನಂಬಿಕೆದ ಆಧಾರಡು ನಮ್ಮ ಅವೇನು ಪಾಲನೆ ಮಲ್ತೊಂದುಲ್ಲ ಅಂದೆ. ಬೊಕ್ಕ ಅವಂತೆ ಉಷ್ಣದಾಯಕವಾದಿಪ್ಪುಂಡು. ಅಪಗ ಅಪಗ ನೆತ್ತ ನಮ್ಮ ಮೆತ್ತೆದ ಮೆತ್ತೆದ ಗಂಜಿ ಪಂಡ ಒಂಜಿ ಕಡೆಟ್ ಉಷ್ಣ ಬೊಕ್ಕ ಒಂಜಿ ತಂಪು, ಈ ರೀತಿದ ಒಂಜಿ ಆಹಾರದ ಒಂಜಿ ಕಾಂಬಿನೇಷನ್, ಆಹಾರದ ಕಾಂಬಿನೇಷನ್. ಅಂಚಾದೆ ಯಾನು ನಮ್ಮ ಹಿರಿಯಕಲು ತುಳುವೆರು ಅಕ್ಲಿಗ್ ಒಂಜಿ ಪ್ರಕೃತಿದ ಜ್ಞಾನ ಏತಿತ್ತನಂದು ಪಣ್ಣಗ ಅವು ತುಳಿತು. ಉದಾಹರಣೆಗೆ ಕೆಲವು ಮತ್ತೆ ಎಂಕ್ಲ ದುಮ್ಮು ಮತ್ತೆ ಇತ್ತೇರೆ ಏನ ಪಂಡ ಅವೊಂಜಿ ಇರ್ನ ಕೆರೆನು ತೂಂಡ ಯಾವು ನೆಟ್ಟು ಏಮೆ ಉಂಡ ಇಜ್ಜ ಅತ್ತಂಡ ಒಂಜಿ ಒವ್ವ ಒಂಜಿ ಲಕ್ಷಣನು ತೂದೆ ಮಾಂಟೆಂಡೆ ತೂದು ಆ ನೆಟ್ಟು ಮುಳ್ಳು ಪಂಜಿ ಉಂಡು ಪಂಡ ಅಕ್ಲೆಗ್ ನಿಸರ್ಗದ ಒಟ್ಟಿಗೆ ಬದುಕಿ ನಡೆದವರ ಒಂಜಿ ನಿಸರ್ಗದ ಪೂರ ಲಕ್ಷಣ ಅಲ್ಲ. ಇತ್ತೆ ತುಲೆ ಎಂಕಲ ಇತ್ತೆ ಬಿತ್ತು ಮುರಣಿ ಇತ್ತೆ ದೀತ ಬಿತ್ತು ದೀತ ಅವು ಎಂಕಲ್ನ ಜ್ಞಾನ ಅತ್ತು, ಎಂಕಲ ಹಿರಿಯ ಅಕ್ಲ್ನ ಜ್ಞಾನ. ಬಿತ್ತು ಏಪ ದೀಯೋಡು, ನೀರಿಡು ನೀರಿಡು ಪಾಡೋಡು, ಏಪ ಅವೇನು ದೆಪ್ಪೋಡು, ದೆತ್ತಿನೆಡ್ದು ಬೊಕ್ಕ ಐತ ಐಕ್ ಮೈ ಬೈ ಮಾತ ಪಾಡದು ಒಂಜಿ ಏನ ಭಾರವಾಯಿನ ಅಂದೇನು ದೀಯೋಡು, ಬೊಕ್ಕ ಬಿತ್ತು ನೆಂಚ ಬುಡ್ಪಾವೋಡು. ಒಂದು ಪೂರ ಒಂಜಿ ನಮ್ಮ ಹಿರಿಯಕ್ಲ ಒಂಜಿ ಜ್ಞಾನತೆ ಒಂಜಿ ಯಾನ್ ತುಳುವ ಜ್ಞಾನ ಅಂದ್ ಪನ್ಪುನವೇನು ಒಂಜಿ ನಾಲೆಜ್. ಅವು ಖಾಲಿ ನಂಬಿಕೆ ಅಂಧಶ್ರದ್ಧೆ ಅವು ಉಂದತ್ತೆ. ಅಂಚ ಅಂಚ ತುಲೆ ಅಂಚ ಒಂಜಿ ಎಂಕುಲು ಅವು ಆಟಿದ ಏನ ಪಂಡ ಕೆತ್ತದ ಕಷಾಯ ಎಲ್ಲ ಬೊಕ್ಕ ಅಂದುಲ ಅಂಡೆ. ಬೊಕ್ಕ ಇತ್ತಂದೆ ಕಂಡ ಉಂಡು. ಕಂಡಗ ಈ ಕಳ್ಳಿಲ ಬೊಕ್ಕ ಒಂತೆ ಮುಲಿ ಇಂದೇನು ಮಾತ ಪಾಡ್ದ ಐನ್ ಕೋಲು ಕಟ್ಟದು ಐನ್ ಕುತ್ತುನು. ಇತ್ತೆ ಮುಲಿ ತಿಕ್ಕುಜಿ. ಎಂಕುಲು ಒಂಜಿ ಕೋಲುಗು ಈ ಕಲ್ಲಿನ ಮಾತ ಕಟ್ಟದು ಕುತ್ತುನು. ಬೊಕ್ಕ ನಡುಟ್ಟ ಒಂಜಿ ಕಂಡ ಬಾಕಿಯರ ಕಂಡ ಉಂಡತ್ತೆ ಅಲ್ಪ ಇರಗ್ ತೋಜುನು ಮಧ್ಯಾಗ. ಅವು ಒಂಜಿ ಮೂಜಿ ಇರ್ ತೂದಿಪ್ಪರು ಮೂಜಿ ಕಂಬಂದು ಮಲ್ತದೆ ಅಂದ್ ಕಂಬ ಮಲ್ತದೆ. ಐಕ್ ಒಂಜಿ ಮುಕ್ಕರಿ ಅಂತ ಪನ್ಪಿದ್ದೇರು. I ಶೋಕುಡು ಬೂರುಡು ನೇಯ್ದು ಅವೇನು ಬೂರುಡು ಶೋಕುಡು ನೇಯ್ದು ಇಂಚ ಇಂಚ ಬರ್ಪುಂಡವು ನೇಯ್ದು ಐತ ಮಧ್ಯಗೆ ಈ ಕಳ್ಳಿ ಇಂದೇನು ಮಾತ ದೀಪುನು. ಅವೊಂಜಿ ಕಂಡಗು ಶೃಂಗಾರಲ ಅಂದ್. ಬೊಕ್ಕ ನಮ್ಮಡ ಒಂಜಿ ದೃಷ್ಟಿ ಪನ್ಪುನ ಒಂಜಿ ನಂಬಿಕೆ ಉಂಡತೆ. ದೃಷ್ಟಿ ಆ ಕಳ್ಳಿ ದೃಷ್ಟಿ ಅಂದ್ರೆ ಕಂಡ ಎಡ್ಡೆ ರೀತಿ ಬುಲೆ ಒಂದು ಬನ್ನಗ ಅಲ್ಪ ಆ ದೃಷ್ಟಿ ದೃಷ್ಟಿ ನಮ್ಮ ಕಂಡೋ ಬೂರಿಯರವೆಲ್ಲ ಐಕ್ ಬೂರುಡು. ಚಪ್ಪಲ್ಲ ಕಟ್ಟೊಂದು. ಚಪ್ಪಲ್ ಐಕ್ ಕಟ್ಟೊಂದಿಜ್ಜಾಂಡೆ, ಐಕ್ ಕಟ್ಟೊಂದಿಜ್ಜಾಂಡೆ ಕಂಡೋದಕ್ಕೆ. ಅಂಡ ಪಂಡ ಕಂಡಗು ಬೂರಿನ ದೃಷ್ಟಿ ಐಕ್ ಬೂರಾಡಂದು. ಬೊಕ್ಕ ಐನ್ ಪೊರ್ಲು ತುಲಿ ಜನಗಳಿಗೆ ಪುರ್ಸೋತುಲ ಇತ್ತನತೆ. ಇತ್ತೆ ಎಂಕ್ಲೆಗ್ ಈ ಸರ್ತಿ ಇತ್ತೆ ಆಟಿದ ಮಸಿಗೆ ಮೂಜಿ ಕಮ್ದು ಮಲ್ತದು ಮುಕ್ಕರಿ ಕಟ್ಟುನು ಅಂಡ ಅಂದ ಐನ್ ಮೂಜಿ ಅಂಚಲ ಕೋಲ್ ಮಲ್ತದು ಅಂಜಿ ಬೂರ್ಸು ಇದು ಐನ್ ಪೊರ್ಲು ಮಲ್ಪೆದಿರಿ. ಇಟೊಂದು ಸೌಂದರ್ಯ ಇತ್ತು ನಂದು ಕಲಾತ್ಮಕ ದಾಯಿ ಸೌಂದರ್ಯ ಇತ್ತನ ಮಂಡ ಒಡ್ತನಾತ ಪುರ್ಸೋತಿತ್ತನು ನಿರಾಳವಾಯಿ ನಂಜಿ ಬದುಕು ತೋಜುನ ಎಂಕ್. ಇರ್ ಎಕಡೆ ಪನ್ಲಕನೆ ನಿಜವಾದ ಅಂಚಿತನ ವಿಜ್ಞಾನಿಲು ಅತ್ತನ ಸಂಶೋಧಕರು ನಮ್ಮ ಹಿರಿಯ ಅತ್ತ ಆದಿತ್ಯರ ಅಂದ್ ಅಂದ್ ಅಂಚ. ಬೊಕ್ಕ ಕೆಲವು ಕೆಲವು ಕಡೆಟ್ ಆಟಿದ ಗುಳಿಗಾಗ ಕೋರಿ ಕಡ್ಪುನ ನಂಬಿಕೆ, ಆಟಿದ ಗುಳಿಗ ನಂಬಿಕೆ ಅಂಚ ಮಾತ. ಇರೆ ಬುಕ್ಕ ಸೈತಿನಕ್ಲೆ ಬದ್ದು ಬಲಸುನ ಅಂದ ಅಂದ ಅಂದೆ ಏನು ಗೊತ್ತುಂಡೆ ತುಲೆ ಅವು ಒಂಜಿ ಬಾರಿ ವಿಶೇಷ ಒಂಜಿ ಅಶುಭ ತಿಂಗಳು ಒಂದು ಪನ್ಪೇರು. ಅಶುಭ ಅಂದ್ ದಾಯ ಅಂದ್ ಪಂಡ ಒಂಜಿ ಕಡೆಟ್ ಒಣಸ್ ತಿನಸ್ದ ಒಂಜಿ ಬೇಲೆ ಇತ್ಯಾದಿ. ಬೊಕ್ಕ ಒಂಜಿ ಪ್ರಕೃತಿ ಇಟ್ಲ ಬಾರಿ ಒಂತೆ ಏರುಪೇರು ಆಪುನ ಬರ್ಸ ದೊಂಬು ಕೆರೆಂಚಿ ನಾನೊಂಜಿ ಆಪುನ ಒಂಜಿ ಸಂದರ್ಭ. ನಮ್ಮ ಇತ್ತೆ ನಮ್ಮ ತುಳುವ ನಂಬಿಕೆಡು ನಮ್ಮ ಅಳಿಯ ಕಟ್ಟದ ನಮ್ಮ ತುಳುವ ನಂಬಿಕೆಡು ಸೈತಿನ ಅಕಲು ಅಕಲು ಸ್ವರ್ಗವು ಪೋಪುನು ಕೈಲಾಸ ಪೋಪುನು ಅತ್ತ ಅಕಲು ಅಕಲು ನಮ್ಮ ಉಲೈಲೆಪ್ಪುನು. ಇತ್ತೆ ನಮ್ಮ ವೈದಿಕ ಆಚರಣೆ ದೊಟ್ಟುಗು ಮಧ್ಯಾಹ್ನದಾನಿ ಅಕ್ಲೇನು ಸ್ವರ್ಗ ಕಡಪುಡುದು ಅತ್ತಂಡ ವೈಕುಂಠ ಕಡಪುಡುದು ಕೈಲಾಸ ಕಡಪುಡುದು ಬಯ್ಯಡು ಕೂಡ ನಮ್ಮ ಉಲೈಲೆಪ್ಪುವ. ಆ ರೀತಿದ ಒಂಜಿ ಮಿಶ್ರ ಸಂಸ್ಕೃತಿ. ಅಂಡ ನಮ್ಮೆಟ್ಟು ಅಕಲೇನು ನಮ್ಮ ಸ್ವರ್ಗೋ ಕಡಪುಡಿಯರ ಹೆಜ್ಜಿ ಅಕಲೇನು ಬೊಕ್ಕ ಉಲೈಲೆಪ್ಪುನು ಬಯ್ಯಡು ಉಲೈಲೆಪ್ಪುನು ಉಲೈಲೆತ್ತದು ಆ ರೀತಿದ ಪಂಡ ಆ ರೀತಿದ ಒಂಜಿ ಕ್ರಮ ಉಂಡು. ಅವು ಅವು ಬೇತೆ. ಅಂಡ ಇರು ಈ ಅಶುಭ ತಿಂಗಳುಡ್ಲ ಈ ಸೈತಿನಕುಲು ಇರತ್ತೆ. ಸೈತಿನಕುಲಿನ ಮದಿಮೆ ಏನಲೆಕ್ಕೊಡು ಬೇತೆ ನಾಡು ಈ ರೀತಿಯ ನಂಬಿಕೆ ಉಂಡಂದು ಪಂಡ ಸೈತಿನಕುಲು ನಮ್ಮೊಟ್ಟಿಗೆ ಇಪ್ಪುವೇರು. ಅಂಡ ಅಕ್ಲೆ ಮದಿಮೆ ಆತಜಿ ಮದಿಮೆ ಅದು ಆಯಿನ ಆವಂದಿ ನಡೆದ ಅಕ್ಲ ಅವ್ರ ಅಕ್ಲ ಅತೃಪ್ತ ಜೀವನ ಮಲ್ತೊಂದು ಇಪ್ಪುವೇರು. ಅಕ್ಲೆ ಮದಿಮೆ ಆವಡು ಒಂದು ಆದಿಪ್ಪುಂಡು ಅಂಚ. ಆ ನಿಜವಾದ ಇರು ನನೊಂಜಿ ಎರಡಲ್ಲ ತೆರಿನಕ್ಲೇಡ ಒಂಜಿ ಕುಲೆತ್ತ ಮದಿಮೆ ಕುಲೆತ್ತ ಮದಿಮೆ ಎಂಚ ಅಂದ್ ಒಂಜಿ ತೆರಿಯೊಂಡಾರ ಬಾರಿ ಒಂಜಿ ವಿಷಯ ಅವು ಬಾರಿ ಒಂಜಿ ವಿಷಯ. ಆಟಿ ತಿಂಗಳು ಆಪುನು. ಅವು ಆಟಿ ತಿಂಗೊಳ್ಡೆ ಆಪುನು. ಬೊಕ ಬಾಕಿ ನಮ್ಮ ಮದಿಮೇಲು ಶುಭ ಕಾರ್ಯ ಇಲ್ಲೊಕ್ಕೆಲಂದು ಪೂರ ಈ ತಿಂಗಳು ಆಪುಜಿ. ಪಂಡ ಇಂಚಿನ ಒಂಜಿ ಪಂಡ ಈರು ಇಂಚಿನ ಶುಭ ಕಾರ್ಯಕ್ರಮ ಇಜ್ಜಿಂಡಲ ಈ ರೀತಿದ ಒಂಜಿ ಚಟುವಟಿಕೆಲು ಆಟಿಡ್ ಪಂಡ ಆಟಿ ತಿಂಗಳ ಚಟುವಟಿಕೆಡೆ ಇಪ್ಪುಡು ಪನ್ಪುನ ದೃಷ್ಟಿಡ್. ಖಂಡಿತ ಖಂಡಿತ. ನಮ್ಮ ಇತ್ತೆ ಆಟಿ ತಿಂಗಳು ಪನ್ನ ಕುಡೊಂಜಿ ನಂಗೆ ನೆನಪಾಪಿನಿ ದಾದಪ್ಪಗೆನೆ ಕಡ್ಲರ ಉಲ್ಲೇಖ ಮಂತೇನು. ಈ ಊರು ಬತ್ತಿನ ಚಿತ್ತಿನ ಸೀಕು ಸಂಕಟನು ಮಾರಿ ಗಿಡವನು ಅತ್ತನ ಆಟಿ ಕಲಂಜಿ ಬರ್ಪುನ ಹೊರಟವೇನು ಆ ಮಾರಿ ಗಿಡ ಪುನ ಪನ್ಪುನ ಚಿತ್ತಿನ ಒಂಜಿ ಆ ಒಂಜಿ ಇಂದುಲು ಕಟ್ಟುಪಾಡು ಉಂಡು ನಮ್ಮ ತುಳುವನಾಡು. ಈ ಆಟಿಕಲಂಜಿನ ವಿಶೇಷತೆ ದಾದ, ಐಕ್ಲ ಆಟಿಗಳ ದಾದ ಇಂದು ಸಂಬಂಧ ಬಂದು? ಅತ್ತ ಎಂಕಲ್ನ ಈ ಪ್ರದೇಶಡು ಯಾನ್ ಎಲ್ಲಿಡ್ದಿಂಚಿಲ ಆಟಿಕಳೆಂಜಿ ಬರ್ಪುನ ಅಂದೇನಿ ಅನ್ ತೂತುಜಿ. ಆಂಡ ದು ಒಂಚಿ ಪೂರ ಇಂಚಿ ಸುಳ್ಯ, ಪುತ್ತೂರು, ವಿಟ್ಲ ಬೊಕ್ಕ ಬೆಳ್ತಂಗಡಿ ಆ ಪರಿಸರಡು ಒಂಜಿ ಕಾಲ ಇತ್ತಡಿಗೆ ಇತ್ತೆಲ್ಲ ಉಂಡದಾದನ ಹೆಂಗೆ ಗೊತ್ತುಜ್ಜಿ. ಆಂಡ ಐತ ಅಂದೇನಿ ಯಾನ್ ಎಮ್ ಎಡ್ ಎಂಕ್ಲಿಗೆ ಒಂಜಿ ತುಳುಲ್ನ ವಿಶೇಷವಾದ ಕಲ್ಪನಾ ಸಂದರ್ಭಡು ಈ ಭಾಗಲು ಬರೋದಿತ್ತಂಡೆ. ಆಟಿಕಳೆಂಜಿ ತುಳು ಇರು ಭಾರಿ ಸಂಗತಿ ಅಂದ್ಬಿಟ್ಟು ಆಟಿಡ್ ಬೂತಲು ಗಟ್ಟವ ಬೋಪ ಅಂದ್. ಒಂದೊಂದೊಂದು ಪಂಡ ಈ ಪಂಡು ಗಟ್ಟವ ಬೋಪ ಅಂದ ಪಂಡ ನಮಕ್ಕೆ ತಿನಿಯ ರೆಜ್ಜಿ ಬೊಕ್ಕ ಅಕ್ಲಿಗೆ ದಾದ ಅಂದ ಐತ ಅರ್ಥ ಅದು ಪಂಡಿ ಅಂದ ಅತ್ತ ಅಂಚಲ ಅದಿಪ್ಪರ ಗಟ್ಟವ ಪೋಪ ಅಂದ ಗಟ್ಟವ ಪೋಪ. ಆಂಡಲ ಕೆಲವೇ ಕೆಲವು ಕಡೆಟ್ ಆಟಿದ ಕೋಲ ಆತನ ಆಟಿದ ಅಗೆಲ್ ಬಲಸುನು ಮತ್ತು ಉಂಡು. ಆಂಡ ಸಾಮಾನ್ಯವಾದ ಆಟಿಡ್ ಬೂತಲು ಗಟ್ಟವ ಪೋಪ ಅಂತ ತುಳುವರ ನಂಬಿಕೆ ಇತ್ತೆ. ಅಂಚೆ ಸಂದರ್ಭಡು ತುಳುವರಿನ ಕಾಪು ನೀರು ನಮ್ಮ ನಮಕ್ ದೈವಲು ದೈವಲತೆ. ಅಪಗ ನಮ್ಮ ಈಶ್ವರ ದೇವರೇ ಒಂಜಿ ಆಟಿಕಳೆಂಜನ ರೂಪೊಡು ಬರ್ಪೇರಿಂದು ಪಂಡ ಇರು ಯೋಚನೆ ಮಲ್ಪಲೆ. ಒಂಜಿ ಕಡೆಟ್ ಬಂಜಿ ನಿಲ್ಕೆ ಒನಸದ ಸಮಸ್ಯೆ ಒಂಜಿ ಇತ್ತಂಡು. ಬೊಕ್ಕೊಂಜಿ ಕೋಡ್ ಈ ಬೇತೆ ಬೇತೆ ರೋಗ ರುಜಿನ ಇನಿ ಅಂಚ ಬೇತೆ ಬೇತೆ ಡೆಂಗ್ಯೂ, ಮಲೇರಿಯಾ ನನೊಂಜಿ ಬೊಕ್ಕೊಂಜಿ ಬರ್ಪುಂಡ. ಇರ ಆಟಿ ಬದಲಾತನಂದತ್ತು ಉಂಡ. ಆನಿದ ಕಾಲೋಡ್ಲ ಬೇತೆ ಬೇತೆ ರೀತಿಯ ಸೀಕ ಸಂಕಟಲು ಮಾತೆ ಕಾಲೋಡ್ಲ ಇತ್ತಂಡೆ. ಆಯ್ತು, ಪುದರ್ಲು ಬೇತೆಪ್ಪು, ರೀತಿ ನೀತಿಲು ಬೇತೆಪ್ಪು. ಆ ಸಮಯಡು ಜನಕ್ಲಿಗೆ ಒಂಜಿ ರೋಗ ರುಜಿನ, ಬೊಕ್ಕೊಂಜಿ ಕರೆಕ್ಟ್ ಬಂಜಿ ನಿಲ್ಕೆ ಒನಸ ತಿನಸು ಬೇಲೆ ಕೈ ನಿಲಿಕೆ ಬೇಲೆಜ್ಜಿ ಇರ್ ಲೆಕ್ಕ ಆಡ್ಲಂಜಿ ಕೈ ನಿಲಿಕೆ ಬೇಲೆಜ್ಜಿ ನಾನಗ ಮನಸ್ಸಿಗೆ ಎಂಚ ಧೈರ್ಯ ಕಮ್ಮಿ ಆಪುಂಡು. ಅಂಚಿನ ಸಂದರ್ಭಡು ನಮ್ಮ ನಂಬಿಕೆ ಎಂಚ ಬುಲೆಂಡು ತುಲೆ ತುಳುವೇರ್ನ. ಅಂಚಿನ ಕಾಲಘಟ್ಟೊಡ್ಲ ಒಂಜಿ ಈಶ್ವರ ದೇವರೇ ನಮ್ಮ ಜಾಲಿಗೆ ಆಟಿಕಳೆಂಜನ ರೂಪೊಡು ಬರ್ಪೇರು. ಆರು ನಮ್ಮ ಮಾರಿನ ಕಡಪೆ ಕೊಣಪೆರಿಂದು ಐತೆ. ಇರು ಆಟಿಕಳೆಂಜನ ಪಾಡ್ದನೊಲ್ನ ಐತೆ ತಿರಿನಕ್ಲಡ ಕೇಂಡರ್ಂಡ ಇತ್ತೆ ಕಳೆಂಜ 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 ಬಿರಿಮೇರೆ ಆಟಿಡೆ ಬತ್ತೇನಾ ಕಲೆಂಜೆ ಮಾರಿ ಗಿಡ್ತೇನೋ ಪಂಡದು ಎಂಚೆಂಚಿನ ಮಾರಿನ ಮಾತ ರೋಗ ರುಜಿನ ಪೂರ ಕೊನೆ ಒಂಜಿ ಪಾಡ್ದನ ಬರ್ಪುಂಡು. ಅಪಗ ನಮ್ಮ ಮಕ್ಕಳಿಗೆ ಇತ್ತಿನ ಆರ್ಯ ಬಾರ ಕೊರ್ದು ಕಡಪುಡುವ. ಅಪಗ ಏನಾಪುಂಡು ನಿಕ್ಲೆಗೆ ಒಂಜಿ ಮನಸ್ಸಿರಂದೆ ನಮಕ್ ದಾದನ ಒಂಜಿ ದುಕ್ಕೊಡುಲ್ಲ, ಬೇಜಾರುಡುಲ್ಲ, ಪೋಡಿಗೆಡುಲ್ಲ. ಅಪಗ ನಮಕ್ ದಾದನ ಒಂಜಿ ಅಪಾಯ ಆಪುಂಡು ಪನ್ಪುಣ ಪೋಡಿಗೆ ಪುಂಡು. ಅಪಗ ದೇವೇರೇ ಬತ್ತದು ಅಟಿಕಲೆಂಜನ ರೂಪುಡು ಎಂಗ್ಲ ಮಾರಿನ ಕೊನೆ ನಾನಗ ನಮ್ಮ ನಮಕೊಂಜಿ ಮಾನಸಿಕ ಧೈರ್ಯ ಬರ್ಪುಜಿ. ಬೊಕ್ಕ ಇರಿಗೆ ಮಾನಸಿಕವಾಯಿನಂಚಿನ ಧೈರ್ಯ ಬತ್ತುಂಡ ಬೊಕ್ಕ ಬದುಕನ್ನು ಎದುರಿಸವರು ಕೈ ಕೈ ನಿಲ್ಕೆ ಕೋಟಿಗಟ್ಟಲೆ ಇತ್ತದಿಲ್ಲ. ಇರಗ ಮನಸ್ಸದ ಧೈರ್ಯ ಇಜ್ಜಿಂದಂಡ ಪೋಂಡು 10 ರೂಪಾಯಿಲ 10 ಮನಸ್ಸು ಒಂಜಿ ಉಲ್ಲಾಸ ಇತ್ತಂಡ ಅದೇ ಅಂಚಿನ ಒಂಜಿ ವಿಷಯ ಇಲ್ಲ. ಬೊಕ್ಕೊಂಜಿ ಕುಡೊಂಜಿ ವಿಷಯ ಏನಿರೋ ಸೂಕ್ಷ್ಮ ಅದು ಗಮನಿಸವಡು. ತುಲಿ ಆಟಿಕಲೆಂಜನ ವೇಷ ಮಲ್ತೊಂದು ಇತ್ತಿನ ಏರು ಅವು ಒಂಜಿ ಭೂಮಿ ಇತ್ತಿನ ಜನಕ್ಕಲತ್ ಅತ್ತಂಡ ಗೇಣಿಗೆ ಬೆಂದೊಂದಿರೋ ಜನಕ್ಲತ್ ಕೆಲವು ನಿರ್ದಿಷ್ಟ ಜನಾಂಕುಲು. ಪಂಡ ಅಕಲ್ ನನೊಂಜಿ ಕಡೆ ಇಲ್ಲಲು ಕೂಲಿ ಬೇಲೆ ಮಲ್ತದೆ, ನನೊಂಜಿ ಬೆನ್ನಿಡು ಕಂಡೋಡು ಕೂಲಿ ಬೇಲೆ ಮಲ್ತೊಂದು ಇಪ್ಪುನಂಚಿನ ಕೆಲವು ನಿರ್ದಿಷ್ಟ ಜನಾಂಗದ ಅಕಲ್ ಮಲ್ತೊಂದಿತ್ತನೆ. ಅಕಲ್ ಬಾಕಿದಕ್ಲೆಡನೆಲ್ಲ ಚೂರು ಚೂರನ್ಲ ಅರಿಬು ಅರಿಪ್ಪು. ಬಾಕಿದಕ್ಲೆ ಎಂಚ ಬಾಕಿದಕ್ಲೆ ನಟ್ಟು ನಾವು ತುಳುವೇರಿನ ಸಂಸ್ಕೃತಿ ಅತ್ತು. ಇಲ್ಲಿಲ್ಲಡೆ ನಟ್ಟು ನಾವು ತುಳುವೇರಿನ ಸಂಸ್ಕೃತಿ ಅತ್ತು. ಆಂಡ ಒಂಜಿ ಕಲಾತ್ಮಕ ಪ್ರದರ್ಶನದ ಮೂಲಕ ಒಂಜಿ ಅಕ್ ನಂಬಿಕೆಲ ಆಂಡ್ ಐತೊಟ್ಟುಗು ಅಕಲ್ನ ಬದುಕಲ ಅಕಲ್ನ ಬದುಕಲ ಆಂಡ್. ಎಂಕ್ಲೆಗ್ ಒಣಸಿಗಿಜ್ಜಿನ ನಟ್ಟು ನಾವು ನಮ್ಮ ಸಂಸ್ಕೃತಿ ಅತ್ತು. ಒಂಜಿ ಕಲಾ ಪ್ರದರ್ಶನದ ಮೂಲಕ ನಮ್ಮ ನಂಬಿಕೆದ ಮೂಲಕ ಅಕಲೆಗೆ ಇತ್ತಿನ ಅರಿಯ ಬಾರ ಕೊರ್ಪ. ಆ ಮೂಲಕ ಅಕಲ್ಲ ಒಂಜಿ ಬದುಕುವೇರು, ಅಲ್ಪ ಬದುಕುವೇರು. ಬೊಕ್ಕೊಂಜಿ ತುಲೆ ಮನೋರಂಜನೆಗೆ ಇನಿ ಇರೆಗ್ ಪೂರ ಮನೋರಂಜನೆ ನಮ್ಮ ಕೈಟುಂಡು ಅತೆ. ಇರೆಗ್ ಟಿ ವಿಡ್ ಏತ್ ಚಾನೆಲ್ ಉಂಡು ಅಂದ್ ನಂಗೆ ಗೊತ್ತಿಪ್ಪ ಅಂದ್. ಏತೇನು ತೂಪ ಗೊತ್ತುಜ್ಜಿ. ನಮ್ಮೊಂಜಿ ಪೂರ್ಣವಾದ ಒಂಜಿ ಸಿನಿಮಾ ಏರು ತೂಪ ಏತು ತೂಪ ಅಂದ್ ಗೊತ್ತುಜ್ಜಿ. ಈರು ಇಂಚ ಗೆ ಇಂಚ ಮಲ್ತೊಂದು ಪೋಂಡ ಅಂಡ್ ಬೊಡೈನಾತ ಬರ್ಪುಂಡು. ಆಂಡ ಒಂಜಿ ಕಾಲಡ್ ಒವ್ವೇ ಮನೋರಂಜನೆ ಇಜ್ಜನ ಕಾಲಡ್ ದಾಲ ಇಜ್ಜಿ. ಅಂಚಿನ ಪೊರ್ತುಡು ಒಂಜಿ ಬಣ್ಣ ಪಾಡಿನ, ಅರ್ದಲ ಪಾಡಿನ, ಒಂಜಿ ಕೆಂಪುದ ತುತ್ತೈತಾಯಿನ, ಒಂಜಿ ಸಿರಿ ಕಟ್ಟಿನ, ಐಕ್ ಬೋಡೈನ ಅಂಚಿನ ಪೂರನ್ನು ಮಲ್ತಿನ ಒಂಜಿ ಕಳೆಂಜೆ ಬಣ್ಣಗ ಒಂಜಿ ವೇಷನ್ ತೂಪ ನಮ್ಮ. ಐತ ಒಂಜಿ ಕಳೆಂಜೆ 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 ಮೇರೆ ಅಂದ್ ಈರೊಂಜಿ ಐತ ಪಾಡ್ದನಡು ಕೇನುವಾರು. ಐತೊಟ್ಟುಗು ಐತ ನಲಿಕೆ ಈ ರಂಗಭೂಮಿ ಅವು ಒಂಜಿ ರೀತಿಯ ಒಂಜಿ ಆರಾಧನಾ ರಂಗಭೂಮಿ ಅವು, ಆರಾಧನಾ ರಂಗಭೂಮಿ. ಆ ಮೂಲಕ ಒಂಜಿ ರಂಜನೆಲ್ಲ ತಿಕ್ಕಂಡು ಬದು ಖುಷಿಲ ಆಂಡ್ ಅಕ್ಲೆಗ್ ಒಂಜಿ ಬದುಕುಲ ಆಂಡ್ ನಮ್ಮ ಮನಸ್ಸು ಒಂಜಿ ಏನ ಒಂಜಿ ಪೋಡಿಗೆಲ್ಲ ಕಳೆಯಲೆ ಕಾಣಂತ ಅಂಚ ಪೂರ ಅಂಚ. ಈ ಒಂಜಿ ಎಪಿಸೋಡ್ ಮಲ್ಪುನೇರ್ ದುಂಬು ಎಂಕುಲ ಯೋಚನೆ ಮಲ್ತಿತ್ತ ದವನಗ ಈ ಒಂಜಿ ಆ ಎಪಿಸೋಡ್ ಮಲ್ಪುನಾಗ ಓಯ್ ಕುಲ್ಲಾದ್ ಮಲ್ತಂಡ ಐಕ್ ಒಂಜಿ ರುಚಿ ತಿಕ್ಕುಚಿ ಬಂದ್. ಅಂಚಾದ್ ನಮ್ಮ ಯೋಗೀಶ್ ಕೈರೋಡಿ ಮೇರ್ನ ಊರಿಗೆ ಎಂಕುಲು ಬೈದೀನಿ. ಪಂಡಾರ್ನ ಇಲ್ಲದ ಸಮೀಪನೆ ಈ ಒಂಜಿ ಪರಿಸರ ಬೈದೀನಿ. ಯೋಗೀಶಣ್ಣ, ಇರ್ನ ಪುದರ್ದೊಟ್ಟಿಗೆ ಇನ್ನು ಕೈರೋಡಿ ಬಂದ್ಬಿನ ಚಿತ್ತನ ಅವನ ಪುದರ್ಲ ಸೇರ್ಪದಾರ, ಊರ್ದ ಪುದರ್ ಅದು? ಅವು ಎಂಕಲಂಜಿ ಕೆಲವು ಇಲ್ಲುಲೆಗೆ ಇಪ್ಪುನ ಪುದರ್. ಆಯ್ತಾ, ಬಾರಿ ಇಂಟ್ರೆಸ್ಟಿಂಗ್ ವಿಷಯ ಅವು. ದಯಪನ್ನಾಗ ನಮ್ಮ ಒಂಜೊಂಜಿ ಊರಿಗೆ ಒಂಜೊಂಜಿ ಮಹತ್ವ ಉಪ್ಪುಂಡು. ಕೈರೋಡಿ ಬಂದ್ಬಿನ ಚಿತ್ತನ ಊರ್ದ ಅವ ಪುದರ್ದ ಮಹತ್ವ ಅದು. ಅತ್ತು ಈರು ಈ ಆರ್ ಕೆ ಮಣಿಪಾಲ್ ಪನ್ಪುನಾರ್ನ ಒಂಜಿ ಪಿಎಚ್ ಡಿ ಪ್ರಬಂಧನೆ ತುಳುನಾಡಿನ ಸ್ಥಳನಾಮಗಳು. ನಮ್ಮ ಇತ್ತೆ ಬಾಕಿದಕ್ಕೆ ಪೂರ ಪುದರ್ ದೀಪುನು, ಅದು ನಿವಾಸ, ಇದು ನಗರ ಅಂದ್. ನಮಕ್ ದುಂಬು ಪುದರ್ ದೀ ಒಂದಿತ್ತೀನಿ ಅಲ್ಪದ ಪ್ರಾದೇಶಿಕ ಲಕ್ಷಣನ ತೂದು ದೀಪೇದನೆ. ಇತ್ತೆ ಈರು ಎರ್ಮಾಲ್ ಪದ ಒಂದಿತ್ತಂಡಲ, ಐಕ್ ದಾದ ಹಿನ್ನೆಲೆ ಉಂಡು, ಪ್ರತಿ ಪುದರ್ಗಳ ಹಿನ್ನೆಲೆ ಉಂಡು. ಯಾನ್ ಕರ್ನಾಟಕ ಜಾನಪದ ಯೂನಿವರ್ಸಿಟಿ ಇಡ್ದ ಗ್ರಾಮ ಚರಿತ್ರೆ ಕೋಶಡು ಅಧ್ಯಯನ ಮಲ್ಪುನ ಸಂದರ್ಭಡು ಈ ರೀತಿದ ಒಂಜಿ ಈತ್ ಬಂಟ್ವಾಳದ ಪರಿಸರದ ಕೆಲವು ಗ್ರಾಮದ ಊರ್ದ ಇದು ಇರುವತ್ತೂರು ಪದವು ಅಥವಾ ಇರುವತ್ತೂರು ಅತಂಡ ಇಂಚಿನ ಪ್ರತಿ ಊರ್ದುಲ ಒಂಜಿ ಕಾಡಬೆಟ್ಟು, ಈ ಪ್ರತಿ ಊರು ಬತ್ತಂಡಲ ಪ್ರತಿ ಊರ್ಲ ಒಂಜಿ ಐಕ್ ಒಂಜಿ ಹಿನ್ನೆಲೆ ಉಂಡು. ಆ ಪುದರ್ಗೆ ಒಂಜಿ ಹೆಚ್ಚಿನ ಹಿನ್ನೆಲೆ ಪ್ರಾಕೃತಿಕ ಹಿನ್ನೆಲೆ, ನೀರ ಅತಂಡ ಮರಣ ದಯ್ಯ ಎನ್ನಲೆಕ್ಕೊಡು. ಎಂಕ್ಲ ಕೈರೋಡಿ ಪನ್ಪುನವು ಎಂಕ್ಲ ತಿರ್ತಲ್ಪ ಕೈರೋಳಿ ತಪ್ಪಿತ್ತನಿಗೆ, ಕೈರೋಳಿ ತಪ್ಪುದ ಉಂದು ಪೂರ. ಅಂಚ ಮಸ್ತ್ ಕಡೆ ಕೈರೋಳಿ ಉಂಡು. ಅಂಚ ಅವು ಕೈರೋಳಿ ಪೋದು ಪೋದು ನಾಲೈಡ್ ಅವು ಕೈರೋಡಿ ಆದಿಪ್ಪರ್ಲೇರು. ಈರು ಪ್ರತಿ ಊರ್ದ ಇಂಚ ಒಂಜಿ ಪುದರ್ ತುಯ್ಯರ್ಂಡ ಅವು ಒಂಜ ಇತ್ತೆ ಕುಕ್ಕುದ ಕಟ್ಟೆ ದಿತ್ತಂಡ ಅವು ಒಂಜಿ ಮರದ ಮರತ್ತ ಒಂಜಿ ಪ್ರಕೃತಿದ ಮೂಲಕನೇ ಒಂಜಿ ಪುದರ್ ಇಪ್ಪುನ ಅಂಚಿನ ಪ್ರಕೃತಿದ ಮೂಲಕನೇ ಪುದರ್ ಇಪ್ಪುನು. ಈರಂಚ ಸೂಕ್ಷ್ಮ ತೂವರೆ ಪಾಯರಂಡ ನಮ್ಮ ಪ್ರಕೃತಿ ಬೊಕ್ಕ ಸಂಸ್ಕೃತಿ, ಬೊಕ್ಕ ನಮ್ಮ ಸಂಸ್ಕೃತಿ ಮಾತೆರಲ್ನ ಒಳಗೊಳ್ಳುನ ಸಂಸ್ಕೃತಿ, ನಮ್ಮಲ ಬದುಕೋಡು ಬಾಕಿ ದಕ್ಕಲು ಬದುಕೋಡು ಪನ್ಪುನಂಚಿನ ಒಂಜಿ ಭಾವನೆ ಇತ್ತಿನ ಸಂಸ್ಕೃತಿ ನಮ್ಮ. ದಯಪನ್ನ ಈ ಪರಿಸರ ನಮ್ಮ ಹೊಕ್ಕಾಡಿಗೋಳಿ ಕಂಬುಳಲ ಆಪುನ. ಅತ್ತ ಯಾನ್ ಇತ್ತೆ ಅಂದೆ ಈರು ಏನ ಪಂಡೆ ಇಂದೆ ಪ್ರತಿ ಊರುಲ ನಮ್ಮ ಪ್ರತಿ ಗ್ರಾಮಲ ಒಂಜಿ ಸಾಂಸ್ಕೃತಿಕ ಘಟಕ, ಪ್ರತಿ ಜನಾಂಗಲ ಒಂಜಿ ಸಾಂಸ್ಕೃತಿಕ ಘಟಕ. ನಮ್ಮ ಇತ್ತೆ ಜಾತಿ ಇಂದ ಪನ್ಪತ್ತ ಜಾತಿ ಅತ್ತ ಒಂಜಿ ಸಂಸ್ಕೃತಿ ಕಲ್ಚರ್. ಅವು ಪೂರ ಬತ್ತಿನಿ ವೃತ್ತಿ ಹಿಡ್ದು. ಯಾನ್ ಎತ್ತೋ ಸರ್ತಿ ಎಂಗ್ಲ ಜೋಕುಲಿಗೆ ಪಾಠ ಮಲ್ಪರೆ ಪಂಡ ಪಣಿಯರೆ ಉಂಡು. ಈ ನಮ್ಮ ಸರ್ನೇಮ್ ಪೂರ ಉಂಡತ್ತಿ, ಬೇತೆ ಬೇತೆ ಸರ್ನೇಮ್ ನಮ್ಮ ಪುದರ್ದೊಟ್ಟಿಗೆ ಇಪ್ಪುನವು, ಅವು ಅಹಂ ಸೂಚಕಲ ಅತ್ತು, ಕೀಳರಿಮೆದ ಸೂಚಕಲ ಅತ್ತು, ಅವು ಅನ್ನ ಸೂಚಕ ಅಂದ್ ಪಂಡ ನಮ್ಮ ಉಣೊಂದಿತ್ತಿನ ಸೂಚಕ. ಇದು ಇತ್ತೆಲ್ಲ ಇರು ಇತ್ತದುಲೆ ಇರು ವಚನಕಾರನೆಟ್ಟು ಬರ್ಪುಂಡು. ಅಂಬಿಗರ ಚೌಡಯ್ಯ, ಅಂಬಿಗರ ಪಂಡ ಅದು ಒಂದು ಏನ ದೋಣಿ ನಡಸ್ ಒಂದು ನಮ್ಮ ಓಡ ನಡಪುಣಾಯ. ಆತನ ಜೇಡ ರದಾಸಿಮಯ್ಯ, ಮಡಿವಾಳ ಮಾಚಯ್ಯ ಪಂಡ ಅಕ್ಕಲ್ನ ಜಾತಿದ ಪುದರ್ನ ಸುರುಟೆ ದೀವು ಪಂಡ ಅವು ಅಹಂ ಅತ್ತು, ಅಹಂಕಾರದ ದೀಪುನತ್ತು, ಕೀಳರಿಮೆಡ್ ದೀಪುನತ್ತು, ಅವು ನುಪ್ಪು ನುಪ್ಪವು. ಅಂಚ ನಮ್ಮ ಬದುಕು ಪೂರ ಒಂಜಿ ಕುಲ ಕಸುಬುಡಿ ಇತ್ತಂಡೆ ಬೊಕ್ಕ ಬೆನ್ನಿಡಿ ಇತ್ತಂಡೆ. ಕುಲ ಕಸುಬುಡ್ಲ ಮಸ್ತ್ ಪರಿವರ್ತನೆಗಳು ಇತ್ಯಾದಿ ಮಾತ ಆ ಒಂದು ಬೈದಂಡೆ. ಆಂಡ ಅಂಚ ಪೂರ ಇತ್ತಂಡಲ ಒಂಜಿ ಜನಾಂಗ ಬೊಕ್ಕೊಂಜಿ ಜನಾಂಗ ಒಂಜಿ ಸಂಬಂಧ ಒಂಜಿ ಬಾಂಧವ್ಯ ಇತ್ತಂಡು. ಬೊಕ್ಕ ನನ್ನಲ ಒರಿಯೋಡವು. ಬೊಕ್ಕ ಇರು ಊರ್ದ ಬಗ್ಗೆ ಪಂಡಾರೆ, ಇರು ಅವು ಪ್ರತಿ ಊರ್ಲ ತೂಲೆ, ನಮ್ಮ ಪ್ರತಿ ಊರ್ಲ ಎಂಕಲ್ನ ಊರೊಂದತ್ತೆ ಒಂಜಿ ವೈಶಿಷ್ಟ್ಯವಾಯಿನ ಊರು. ತೀರಿ ಒಂಜಿ ಎಂಕಲ್ನ ಊರು ಒಂದು ಪಂಡಾರಂಡ ಒಂಜಿ ಹೊಕ್ಕಾಡಿಗೋಳಿ ಕಂಬಲ, ಐಕ್ ಒಂಜಿ ಹಿನ್ನೆಲೆ ಉಂಡು. ಎಂಕಲ್ನ ಊರ್ದ ಒಂಜಿ ಐಡೆಂಟಿ, ಒಂಜಿ ಐಡೆಂಟಿಫಿಕೇಷನ್, ಒಂಜಿ ಗುರುತಿಸುವಿಕೆ ಅವು. ಬೊಕ್ಕ ಪೂಂಜ ದೇವಸ್ಥಾನ, ಒಂಜಿ ಮುಗೇರ ದೇವಸ್ಥಾನ, ಬೊಕ್ಕ ಮೂಜಿಲ್ನಾಯ ದೇವಸ್ಥಾನ, ಇಂಚಿನ ಮಾತು ಒಂಜಿ ಹಿನ್ನೆಲೆ ಇಪ್ಪುನ ಜನ ಪ್ರತಿ ಊರುಡ್ಲ ಐತನೇ ಏನಂಚಿನ ವಿಶೇಷತೆ ಉಂಡು. ಬೊಕ್ಕ ಈ ಕೈರೋಡಿ ಪನ್ಪುನ ಒಂದು ಆರಂಬೋಡಿ ಗ್ರಾಮಡಿ ಇಪ್ಪುಂಡು, ಬೆಳ್ತಂಗಡಿ ತಾಲೂಕು ಬರ್ಪುಂಡು. ಈ ಇಂಚ ಚೂರು ತುಂಬು ತಾಕೋಡೆ ಅಂಚಿಪಾಯರ್ದಂಡ ಮೂಡಬಿದ್ರೆ ತಾಲೂಕು ಟಚ್. ಅಂಚೆ ಚೂರು ಇಂಚಿಪಾಯರ್ದಂಡ ಮಾರ್ಗದ ಅಂಚಿಪಾಯರ್ದಂಡ ಅವು ಬಂಟ್ವಾಳ, ಬಂಟ್ವಾಳ ತಾಲೂಕು ಎಲೆಯಂಡುಗೋಡು. ಪಂಡ ನಮ್ಮ ಒಂಜಿತ್ತೆ ಒಂಜಿ ಮೂಜಿ ತಾಲೂಕುದ ಒಂಜಿ ಗಡಿ ಪ್ರದೇಶದ ಈ ಈ ಪ್ರದೇಶಡು ಉಲ್ಲ ಅಂದ್ ಅಂಚ. Okay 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 ತೂಕ ಯೋಗೀಶನ ನಲ್ಲ ಪಾತ್ರವನ್ನು ಪೋಯಿನಮ್ಮ. ಕವಿ ಕೈಯಾರ ಕಿಂಡ್ಯನ ರೈಕುಲು ಬಾರಿ ಪೊರ್ಲುಡು ನಮ್ಮ ತುಳು ಭಾಷೆದ ಬಗ್ಗೆ ತುಳುನಾಡದ ಬಗ್ಗೆ ಬರಿತೀರು. ಏತು ಪೊರ್ಲುದ ಭಾಷೆ ನಮ್ಮ ಸಾರ ಎಸಲದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಟು ಉರ್ಕು ನಮೃತದ ನೂರು ನೂರೆ ಪಂದು. ಅಂಚಾದು ತುಳು ಭಾಷೆ ಅಂಚತ್ತಿನ ತುಳುನಾಡದ ಬಗ್ಗೆ ಏತು ಪಾತ್ರನ ಮುಗಿಯು ಅಂಚಿತ್ತಿನ ಅತ್ತು. ಆಂಡಲ ಬಾರಿ ಮಲ್ಲ ಬೇಜಾರ್ದಾದಕ್ಕೆ ಯೋಗೀಶಣ್ಣ, ತುಳು ಭಾಷೆ ಪಾತಿರ್ನಕುಲು ಅತನ ತುಳುನಾಡದ ಜನಕುಲು ಬೇತೆ ಬೇತೆ ಕ್ಷೇತ್ರಡು ಬಾರಿ ಮಲ್ಲ ಪುದರ್ನ ಸಂಪಾದನೆ ಮಲ್ತೊಂದುಲ್ಲೆರ್. ಬಾರಿ ಮಲ್ಲ ಅಭಿಮಾನಿ ವರ್ಗ ಉಂಡು. ತುಳು ಭಾಷೆಗೆ ಲಿಪಿ ಅತ್ತನ ಎಷ್ಟೋ ವರ್ಷದ ಇತಿಹಾಸ ಉಂಡು. ಅಂಡ್ ಇನಿಕ್ಲ ರಾಜ್ಯ ಭಾಷೆ ಆತಜಿ ತುಳು ಭಾಷೆ ಎನ್ಮನೆ ಪರಿಚಯದಗು ಸೇರ್ದ ಜೀವನ ಬಿನ್ನ ಚಿತ್ತನ ಬೇಜಾರು ಮಾತ ತುಳುವೇರ್ ನಾವು. ಇತ್ತೆತ್ತೆ ನಂಗೆ ಬಾರಿ ಖುಷಿತ ವಿಷಯದ ಏನಾಗ ನಮ್ಮ ಸದನಡ್ಲ ಆ ತುಳು ಭಾಷೆ ಪಾತಿರೊಂದಿಲ್ಲ ನಮ್ಮ ಶಾಸಕರ ಅವಡ ಅತ್ತನಾಂಡ ಆ ಮಾನ್ಯ ಸಭಾಪತಿ ಅವಡ ಒಂದು ಈಡೇರುವ ಬಂದ್ಬಿನ ಚಿತ್ತನ ನಂಬಿಕೆ ತಲ ಉಂಡೆ ಇರೇಕೆ. ಅತ್ತೆ ನಮ್ಮ ತುಳುವೇರಿನ ಬದುಕೇ ನಂಬಿಕೆದ ಮಿತ್ತು ಉಂತಿನ ಬದುಕತ್ತೆ. ಅಂಚಾದಿ ಪುನಗ ಈರು ನಂಬಿಕೆ ಉಂಡ ಪನ್ಪುನ ಪ್ರಶ್ನೆನೇ ಇಜ್ಜಿ. ನಮ್ಮ ನಂಬಿಕೆ ಡಿಪ್ಪೋಡೆ ಹಾಕೊಂಡು ಬೊಕ್ಕ ಈ ತುಳು ಭಾಷೆದ ಬಗ್ಗೆ ಮಂಡ ಭಾಷೆ ಮುಖ್ಯವಾದ ಒರಿನೊಲ್ಪ ಅಂದಕೆಂಡ ನಮ್ಮ ನಾಲೈಡ್ ನಾಲೈಡ್ ಭಾಷೆ ಒರಿಯೋಡು. ನಮ್ಮ ತುಳುಟೆ ನಮ್ಮ ಪಾತಿರುವ, ನಮ್ಮ ಜೋಕುಲೆಡ ಪಾತಿರುವ ಇತ್ಯಾದಿ ಪೂರ. ನಮಡ ಈ ಒಂಜಿ ಭಾಷೆ ತುಳುಟು ಪಾತೆರಣ ಅಂಡ ಜೋಕುಲುನ ಕನ್ನಡಗ ಅಥವಾ ಇಂಗ್ಲೀಷಿಗ ತೊಂದರೆ ಆಪುಂಡು ಮನ್ಪುನ ವಿಷಯ ಅತ್ತು. ಜೋಕುಲು ಏತು ಭಾಷೆ ಎಟ್ಲ ಪಾತೆರುವೆರ್ ಅಕ್ಲೆ ಆ ಭಾಷೆ ಒಂಜಿ ಭಾಷೆ ನನೊಂಜಿ ಭಾಷೆಗೆ ಅಡ್ಡಿ ಅತ್ತು. ಆ ದೃಷ್ಟಿಡ್ ನಮ್ಮ ನಮ್ಮ ಬಗ್ಗೆ ನಂಗೆ ಮೆಚ್ಚುಗೆಂಡು ಇಡೀ ನಮ್ಮ ತುಳುವೇರಿನ ಭಾಷಾ ಪ್ರೀತಿದ ಬಗ್ಗೆ. ನಮ್ಮ ತುಳು ಇನಿಕ್ಕಲ ಒರಿದಿನ ನಮ್ಮ ಎಂಚಿನ ಇಂಗ್ಲೀಷ್ ಕನ್ನಡ ಎಂಚಿನ ಒಂಜಿ ಭಾಷೆದ ಒಟ್ಟುಗುಲ ನಮ್ಮ ತುಳುತ್ತ ಒಂಜಿ ಒಂಜಿ ಭಾಷೆ ಒರಿದನ ಅವು ಪಾತೆರ ಕಥೆತ್ತ ಮೂಲಕನೇ ನಮ್ಮ ಜನಕ್ಲು ಬೊಂಬಾಯಿಗ ಪಿದಯೂರುಗ ಪೋಂಡಲ ಅಲ್ಪ ತುಳುತ್ತ ಕೆಲಸಲು ಮುಲ್ಪಡ್ದಲ ಹೆಚ್ಚ ಭಾವನಾತ್ಮಕವಾದ ಆಪುಂಡು. ಬೊಕ್ಕ ಈರಿನ ಪಂಡಿನ ಪಂಡ ನಮ್ಮ ನೆಟ್ ನಮ್ಮ ರಾಜ್ಯ ಭಾಷೆ ಬೊಕ್ಕ ಎನ್ಮನೆ ಪರಿಚಯದ ಬಗ್ಗೆಡ್ ಒಂದು ಭಾರಿ ವರ್ಷೋಡು ದಿಂಚಿದ ಒಂಜಿ ಏನಾನ್ಪೇರು ಒಂಜಿ ಬೇನೆ ಅತನೊಂಜಿ ಕೂಗು ನಮ್ಮ ಅಂಡ್ ಐತ ರೀತಿಡ್ ಒಂಜಿ ರೀತಿದ ವಾತಾವರಣ ಐತ ದೃಷ್ಟಿಡು ಇತ್ತಿಲೆಕ್ಕ ನಂಗೆ ತೋಜುಂಡು. ಕರಿನ ಸರ್ಕಾರದ ಅವಧಿಡ್ ಐತ ಬಗ್ಗೆಡ್ ಒಂಜಿ ಪ್ರಸ್ತಾವನೆಯನ್ನೆಲ್ಲ ಡಾಕ್ಟರ್ ಎಂ ಮೋಹನ ಆಳ್ವೆರ್ನ ನೇತೃತ್ವದ ಒಂಜಿ ಸಮಿತಿ ಮಲ್ತಿತ್ತೀರು, ಅವೆಲ್ಲ ಸಲ್ಲಿಸತಂಡು ತುಳುಕು ರಡ್ಡನೇ ಒಂಜಿ ಅಧಿಕೃತ ಭಾಷೆದ ಸ್ಥಾನಮಾನ ಕೊರಡು ಪನ್ಪುನ ದೃಷ್ಟಿಡ್ ಅವೇ ರೀತಿದ ಒಂಜಿ ಚಿಂತನೆ ಇತ್ತೆಲ್ಲ ಆವೊಂದುಂಡು. ಆ ರೀತಿ ರಡನೇ ಭಾಷೆದ ಸ್ಥಾನಮಾನ ಕೊರೊಂದಾಂಡ ಅವು ತುಳುಕೊಂಜಿ ಶಕ್ತಿ ಬರ್ಪುಂಡು, ಅವು ಶೈಕ್ಷಣಿಕವಾದ ಅಥವಾ ಶಾಸ್ತ್ರೀಯವಾದ ಶಕ್ತಿ ಬರ್ಪುಂಡು. ಎನ್ಮನೆದ ಪರಿಚಯದೊಗ್ಲ ಸೇರುಡು ಪನ್ಪುನಂಚಿನ ಒಂಜಿ ವಿಚಾರಲ ಉಂಡು. ಐಕ್ ಒಂಜಿ ಕಾನೂನು ಒಂದೊಂಜಿ ಕಾನೂನುಗೆ ಸಂಬಂಧಪಟ್ಟಿನ ಸರ್ಕಾರದ ವ್ಯವಸ್ಥೆಗೆ ಸಂಬಂಧಪಟ್ಟಿನ ಕೆಲಸ. ಐಕ್ ಎಂಜಿನ ಮಾತ ಕಾನೂನುದ ತೊಡಕುಲ ಅತನ ವ್ಯವಸ್ಥೆ ಎಲ್ಲ ಉಂಡ ಅವಿನ ಮಾತ ನಿವಾರಣೆ ಅದು ವಿದ್ವಾಂಸರ ನಕಲು ನಮ್ಮ ಜನಪ್ರತಿನಿಧಿ ನಕಲು ತುಳುತ ಸಂಘಟನೆಲು ಮಾತ ಒಮ್ಮತುಡು ಐತ ನಮ್ಮ ಖಾಲಿ ದೂರಡ್ದು ಎನ್ಮನೆ ಚತಿ ಪರಿಚಯದ ಎನ್ಮನೆ ಪರಿಚಯದ ಅಂತ ಪಂಡ ಯಾರಂದ ಐಕ್ ನಿಜವಾದ ಒಂಜಿ ಸಾಂವಿಧಾನಿಕವಾದ ಎಂಚಿನ ಆವಡು ಐಕ್ ಅವೇನು ಮಲ್ಪುನ ಪ್ರಯತ್ನಲು ಆವಡು. ನಮಕ್ ಇತ್ತದ ಮಾತ ಲಕ್ಷಣಲೇನು ತೂನಗ ಅಂಚಿನ ಒಂಜಿ ಪ್ರಯತ್ನಲು ಆವು ಕೇವಲ ಅವು ಕೂಗು ಮಾತ್ರ ಒಂಜಿ ಏನ ಒಂಜಿ ಬುಲಿಪು ಮಾತ್ರ ಆವಂದೆ ಒಂಜತ್ತು ಒಂಜಿ ದಿನ ಆವು ಪನ್ಪುನಂಚಿನ ಒಂಜಿ ಭರವಸೆ ನಂಬಿಕೆ ನಮಕುಂಡು. ಆಯ್ನಾತ್ ಬೇಗ ಆವಡು ಬಂದ್ಬಿಡಂತೆಲ್ಲ ಆಸೆ ನಮ್ಮ ಮಾತು ತುಳುವೆ. ಖಂಡಿತ ಖಂಡಿತ. ಯೋಗೀಶನ ನಮ್ಮ ಆಟಿದ ಒಂಜಾತ ತಿಂಗಳದ ಬಗ್ಗೆ ಅತ್ತನಾಂಡ ಒಂಜಾತ ವಿಚಾರದ ಬಗ್ಗೆ ನಾವು ಪಾತ್ರ ಕತೆ ಮಲ್ತೊಂದಿಲ್ಲ. ಆ್ಯಂಡ್ ಯೋಗೀಶನ ಬದುಕದ ಒಂಜಿ ಪರಿಚಯ ಎಂಗ್ಲೇ ಪನೋಡ ಅಂಡ? ಯಾನು ಒಂದು ಕೈರೋಡಿ ಅಂಕಲ್ನ ಇಲ್ಲಲ್ಲ, ಯಾನು ಪುಟ್ಟಿನ ಊರುಡೆ ಯಾನು ಇತ್ತೆಲ್ಲ ಇಪ್ಪುನು. ನಮ್ಮ ಬೆನ್ನಿ ಬೊಕ್ಕ ತೋಟ ನೆತ್ತ ಬದುಕದ ಬದುಕು ನಮ್ಮ. ಬೊಕ್ಕ ಅಧ್ಯಾಪಕ ವೃತ್ತಿ ಆಳ್ವಾಸ್ ಕಾಲೇಜಿದ ಡಿಗ್ರಿ ಕಾಲೇಜಿಡ್ ಯಾನು ಕನ್ನಡ ಭಾಷಾ ಉಪನ್ಯಾಸಕ ಆದ್ ಬೊಕ್ಕ ಅಲ್ಪಲ ತುಳು ಸಂಸ್ಕೃತಿ ಅಧ್ಯಯನ ಕೇಂದ್ರ ಅಂದುಂಡು ಐತ ಸಂಯೋಜಕೆಲ ಆದಲ ಕೆಲಸ ಮಲ್ತೊಂದುಲ್ಲೆ ಅಂಚ. ಓಕೆ, ಆ ಯೋಗೀಶನ ಇರೀಗ ತುಂಬುರ್ದು ಇತ್ತೆ ಮುಟ್ಟಲ ಬೆರಿಸಾದ ಇತ್ತಿನಕುಲು ಕುಟುಂಬ ವರ್ಗದಕುಲು ಅತ್ತನಾಂಡ ಇರ್ನ ಆಪ್ತ ಸ್ನೇಹಿತರು ಮಾತ್ರ ಉಲ್ಲೇರು ಅಕ್ಲೇನ್ ಮಾತ್ರ ಪಟ್ಟೊನ್ನಾಂಡ ಅತ್ತನಾಂಡ ಇರ್ನ ಫ್ಯಾಮಿಲಿದ ಪರಿಚಯ ಪನೋಡಂಡ? ಮೇರೆನ್ನ ಅಮ್ಮ ಆರ್ನ ಪುದರು ಓದಮ್ಮ ಅನ್ನಂದು. ಎನ್ನ ಬೊಡೆದಿ ನಿತ್ಯಲತ ಆಲು ಮುಲು ವಾಮದ ಪದವು government PU college chemistry lecturer. Okay okay. ಮೊಲು ಮಲ್ಲ ಮಗಲು ಶಾಬ್ದಿಂದು, ಮೊಲು ಎಳ್ಯ ಮಗಲು ಇತಾನ್ ಮೀಂದು ಎಲ್ಯ ಎಲ್ಯ ಮಗಲು. ಬೊಕ್ಕ ಎನ್ನ ಅಣ್ಣನಕಲು ಎನ್ನ ಮೆಗ್ಗೆ ಪೂರ ಬೊಂಬಾಯಿ ಡಕಲು ಅಕಲ್ನ ಫ್ಯಾಮಿಲಿ ಪೂರ ಅವ್ಲು. ಬೊಕ್ಕ ಎನ್ನ ಮಲ್ಲಕ್ಕ ಹಲಾಯಿ ಬೊಕ್ಕ ಬೊಕ್ಕೊರ್ತಿ ಕಡೇಶ್ವಲ್ಯ ಬೊಕ್ಕೊರ್ತಿ ಅಬ್ಬೆಟ್ಟು ಅಂಚ ಎಂಕಲ್ನ ಸಂಸಾರ. ಬೊಕ್ಕ ನಮ್ಮ ಐನಾಂಡಲ ಒಂಜಿ ಎಲ್ಯ ಪುಟ್ಟ ಸಾಧನೆ ಮಲ್ತ ಅಂದ ಅವು ಪೂರ ನಮ್ಮ ಸ್ವಂತ ಅಂದತ್ತು. ಈ ಕವಿ ಜಿ ಎಸ್ ಶಿವರುದ್ರ ಪೇರು ಒಂದು ಪನ್ಪೇರು ಒಂಜಿ ಪಾತೆರ ಪನ್ಪೇರು, ಎನಿತು ಜನ್ಮದಲ್ಲಿ ಎನಿತು ಜೀವರುಗಳಿಗೆ ನಾ ಎನಿತೆನಿತು ನಾ ಋಣಿಯೋ, ಈ ಬದುಕು ಒಂದು ಋಣದ ರತ್ನಗಣಿಯೋ ಅಂತ ಪನ್ಪುನ ಒಂಜಿ ಅರ್ಥದಾರ ಒಂಜಿ ಪಾತೆರುವೆರ್. ನಮ್ಮ ಇಡೀ ಬದುಕು ತೂವರೆ ಪೋಂಡವು ನಮ್ಮಡದೆ ಅತ್ತು ಮಸ್ತ್ ಜಂತ ಋಣ ಸಹಕಾರ ಮಾರ್ಗದರ್ಶನ ಇಪ್ಪುಂಡು. ಅಕ್ಲೆನ ಮಾತಿರಲ್ನ ಈ ಸಂದರ್ಭ ನೆನಪು ಮಲ್ಪೆ. ಯೋಗೀಶನ ಕಡೆ ಪಾತ್ರನ ಪೋನಾಗ ಪ್ರತಿ ಕಡೆ ಪನೊಂದಿತ್ತೇರು ಅಮ್ಮನ ಒಂಜಿ ಆ ಜ್ಞಾನ ಸಂಪತ್ತು ಎಂಕಲೆಗ್ಲ ಒಂಜಿ ಎಲ್ಲಿಯ ಮಟ್ಟಡ್ ಬೈದನ್ ಬಂದು ಅಂಚ ಅದು 85 ವರ್ಷ ಪ್ರಾಯ ಅಂದ ಪ್ರಾಯ ನಮ್ಮ ಓದಮ್ಮ ಅಮ್ಮಗ್. ಹರಡಲ ಮಸ್ತ್ ತುಳು ಭಾಷೆದ ಬಗ್ಗೆ ತುಳುನಾಡದ ಬಗ್ಗೆ ಮಸ್ತ್ ವಿಷಯ ಎಲ್ಲ ಹರಡಲ ಉಂಡು. ಅಮ್ಮ ತುಲೆ ಎಂಕಲ್ ಒಂಜಿ ಎಲ್ಲಿಯ ಮಾನಾದಿಗಿರೆಗ್ ನೀರು ಭಾರಿ ಮುಖ್ಯ ಸ್ವೀಕಾರ ಮನ್ಪೊಡಮ್ಮ. ಛೇ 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 ಸ್ವಾಮಿ, ಯಾನ್ ಇಂಚನಿಗೆ ಆಡ ನಿಂಗೆ ಪೋಯಿನಲ್ಪ ಬತ್ತನಲ್ಪ ಎಡ್ಡೆಡ್ ಪಾತೆರ ಎಡ್ಡೆ ಮಲ್ತೊಂದು ಬಂತು ಬೊಕ್ಕ ಎಂಕ್ ಯಾರ ಪಾನೆರೆ ಗೊತ್ತುಜ್ಜಿ. ಈ ಕಡೆ ಯೋಗೀಶನ ಪರಿಚಯ ಮನ್ಪುನಗಲ ಪಂಡೆ ಒಂಜಾತ್ ಪುಸ್ತಕಲಿನ ಬರೆಯನ ಚಿತ್ರನ ಲೇಖಕರು ಸಾವಿರ ಸಾವಿರ ಜೋಕ್ಲೆ ಕಲ್ಪನೆ ಚಿತ್ರ ಗುರುಕುಲ್ ಪಂದು ಈ ಅಧ್ಯಾಪಕರ ವೃತ್ತಿ ಬುಕ್ಕ ಸಾಹಿತ್ಯದ ಬದುಕು ಇವ್ನು ಎಂಚ ಈ ರಡ್ಡೆ ಇಲ್ಲ ಬ್ಯಾಲೆನ್ಸ್ ಮಂತೊಂದು ಪೋಯಾರು? ಬ್ಯಾಲೆನ್ಸ್ ಪಂಡ ಆತ್ಮಲ್ಲ ಸಾಧನೆ ದಾಲ ಮಲ್ತಿಜ್ಜಿ, ಬ್ಯಾಲೆನ್ಸ್ ಮಲ್ಪನಂಚಿನ ಸಾಧನೆ ದಾಲ ಇಜ್ಜಿ. ಆಂಡ ಸಾಹಿತ್ಯದ ಮೇಲೆ ಒಂಜಿ ಮಿತ್ತೊಂಜಿ ಆಸಕ್ತಿ ಉಂಡು ಉಂಡು. ಒಂಜಿ ಎಂಚಿನ ಅಂದ್ ಪಂಡ ಬಾರಿ ಮಲ್ಲ ಎಂಕ್ ಆರಿದ ಹಿನ್ನೆಲೆ ಬ್ಯಾಕ್ಗ್ರೌಂಡ್ ದಾಲೆಜ್ಜಿ. ಅಂಕಲ್ನ ಎನ್ನ ಪೊಪ್ಪಗ ಊರುಡು ಒಂಜಿ ಹೋಟೆಲ್ ಇತ್ತಂಡು, ಅಡೇ ಉದಯವಾಣಿ ಪೇಪರ್ ಬರೊಂದಿತ್ತಂಡು, ಬರಿಟ್ ಒಂಜಿ ಅಬ್ಬಸಕ್ಕನ ಅಂಗಡಿ ಇತ್ತಂಡು, ಅವಳು ತರಂಗನ ಸುಧನ ಇಂಚಿನ ಮಾತ ಪತ್ರಿಕೆಗಳು ಬರೆದಿತ್ತಂಡು. ಆತ ಮಾತ್ರ ಎನ್ನ ಸಾಹಿತ್ಯದ ಹಿನ್ನೆಲೆ. ಬೊಕ್ಕ ಎನ್ನ ಅಮ್ಮಗ್ ಬೋಡೈನಾಥ್ ದೇವಪೂಂಜನ ಸಂಧಿ, ಮೊಕಲ್ನ ಬಂಟರ ಸಂಧಿ, ಪಂಡ ಕೋಟಿ ಚೆನ್ನಯರ್ನ ಸಂಧಿ, ಬೊಕ್ಕ ಸಿರಿ ಪಾಡ್ದನ ಬೊಕ್ಕ ಕಂಡದ ಕವಿತಲು ಮಾತ ಎಲ್ಲಿಡ್ದಿಂಚ ಕೇನೊಂದಿತ್ತ. ಅಂಚಾದ ಐತೊಂಜಿ ಐತೊಂಜಿ ಎಲ್ಲಿಯ ಪ್ರಭಾವ ಚೂರು ಇಪ್ಪರೆ ಯಾರು ಇಪ್ಪರೆ ಯಾರತ್ತು ನಿಜವಾದ ಪ್ರಭಾವ ಉಂಡು, ಅಮ್ಮನ ಒಂಜಿ ಆರಿದ ಪ್ರಭಾವಲು ಉಂಡು. ಐದು ಬೊಕ್ಕ ಒಂಜಿ ಇತ್ತು ಸಾಹಿತ್ಯ ಪಂಡ ಒಂಜಿ ಒಂಜಿ 2007 ಒಂಜಿ ಅನ್ನ ಬಣ್ಣಗಳ ಸುತ್ತ ಅಂದು ಕವನ ಸಂಕಲನ ಬತ್ತಂಡೆ, ಅನ್ನ ಬಣ್ಣಗಳ ಸುತ್ತ ಅಂದು. ಐದು ಬೊಕ್ಕ ಶಿಕ್ಷಣ ಸಂಬಂಧಿ ಲೇಖನಗಳ ಸಂಕಲನ, ಅವು ಸಂಪಾದಿತ ಕೃತಿ ಅವು ಅಂದು ಕವಲುದಾರಿಯಲ್ಲೊಂದು ನಕ್ಷತ್ರ ಅಂದು. ಐದು ತುಳು ಅಕಾಡೆಮಿ ದಕ್ಕಲು ಒಂಜಿ ಒಂಜಿ ಅಕಲ್ನ ಒಂಜಿ ಸಂಶೋಧನಾ ಯೋಜನೆ ಅವು ತುಳು ಯಕ್ಷಗಾನದ ಬಗ್ಗೆ ಒಂಜಿ ಪುಸ್ತಕ ಬೈತಂಡೆ, ತುಳು ಅಕಾಡೆಮಿ ಪ್ರಿಂಟ್ ಮಲ್ತಂಡೆ. ಬೊಕ್ಕ ತುಳು ಅಕಾಡೆಮಿ ಮೇರ್ನ ಸೇಡಿಯಾಪು ಕೃಷ್ಣ ಭಟ್ಟರ್ನ ಒಂಜಿ ಬದುಕದ ಪರಿಚಯನ ಕೃತಿನ ಪ್ರಕಟ ಮಲ್ತಂಡೆ. ಕಾಂತಾವರ ಕನ್ನಡ ಸಂಘದ ಮಿಜಾರಣ್ಣಪ್ಪ ಪುಸ್ತಕ ಪ್ರಕಟ ಮಲ್ತಂಡೆ, ಕೆಮ್ಮಣ್ಣು ನಾರಾಯಣಪ್ಪಯ್ಯ ಪುಸ್ತಕ ಪ್ರಕಟ ಮಲ್ತಂಡೆ. ಐದೊಕ್ಕ ಯಾನೆ ಎನ್ನ ಬೇತೆ ಬೇತೆ ಲೇಖನಲೇನು ಪತ್ರಿಕೆದ ಬತ್ತಿನ ಸೇರ್ಸದೆ ಸಂತೆಯಲ್ಲಿ ಅಕ್ಷರದ ಆನಂದ ಪಂಡದು, ಸಂತೆಯಲ್ಲಿ ಅಕ್ಷರದ ಆನಂದ ಅಂದೆ ಅಂಚ ಪಂಡ ಆಯ್ತಾ ಒಂಜಿ ಲೇಖನದ ಪುದರವು ಪಂಡ ಇನಿತ್ತೆ ಸಂತೆಡುಲ್ಲ ನಮ್ಮ ಮನೋರಂಜನೆದ ಸಂತೆಡು ಬೊಡೈನಾತುಲ್ಲ ಟಿ ವಿಡ್ ಐಟ್ ನೆಟ್ ಇಂದು ಯೂಟ್ಯೂಬ್ ನೊಂಜಿ ಬೊಡೈನ ಸಂತೆ ಆಂಡ ಈತ ಇತ್ತುಂಡಲ ಈ ಬರವುದ ಒಂಜಿ ಸಂತೋಷ ಬೇತೇನೆ ಅಂದು ಸಂತೆಯಲ್ಲಿ ಅಕ್ಷರದ ಆನಂದ ಅಂದು ಅಕ್ಷರದ ಒಂಜಿ ಒಂಜಿ ಪುಸ್ತಕನು ಓದಿನೆತ್ತ ಒಂಜಿ ಮಹತ್ವ ಬೇತೇನೆ ಮನ್ಪುನ ದೃಷ್ಟಿಡ ಒಂಜಿ ಒಂಜಿ ಲೇಖನವು ಅವು ಒಂಜಿ ಪುಸ್ತಕ. ಬೊಕ್ಕ ಎನ್ನ ಒಂಜಿ ಸಂಶೋಧನಾ ಪ್ರಬಂಧ ತೆಂಕುತಿಟ್ಟು ಯಕ್ಷಗಾನ ರಂಗಭೂಮಿಯಲ್ಲಿ ಚಲನಶೀಲತೆ ಪಂಡದೊಂಜಿ ನಮ್ಮ ಚಿಂತನ ಬಯಲು ನೆತ್ತು ಪ್ರಕಟ ಆತಂಡೆ. ಇಂಚ ಮಾತೊಂಜಿ ಸಾಹಿತ್ಯದ ಕೆಲಸಲು ನನ್ನ ಬೊಡೈನಾಥ್ ತುಳುತ್ತ ಕೆಲಸಲೇನು ಮಲ್ಪೊಲಿ, ಅಧ್ಯಯನಲಿನ ಮಲ್ಪೊಲಿ, ಭಾರಿ ಸೂಕ್ಷ್ಮವಾದ ಅಧ್ಯಯನಲಿನ ಮಲ್ಪೊಲಿ. ಅಂಚಿನ ಮತ್ತು ಆಸಕ್ತಿ ಮನಸ್ಸು ಮಾತುಂಡು, ಯೋಚನೆ ಮಾತ ಉಣ್ಣೆ ನಡ. ಯೋಗೀಶನ್ ಇತನೇಟು ನಮ್ಮ ಪಾತ್ರಕತೆ ಬಾರಿ ಪೊರ್ಲುಡು ಆಂಡ್ ಇರ್ನ ಆ ಜ್ಞಾನ ಭಂಡಾರ ಎಂಕಲ್ನ ಕಿಬಿಕ್ ನಾಟಾಯರ ಬಂಡ ತಪ್ಪ ಒಂದು ಇತನೇಟು ಪಾತಿರನೈಕ್ ಅತ್ತನಾಂಡ್ ಇರ್ನ ಆ ಜ್ಞಾನ ಎಂಕಲ್ನೊಟ್ಟಿಗೆ ಪಟ್ಟೊನ್ನೈಕ್ ಎಂಕಲ್ ಒಂಜಿ ಎಲ್ಲಿ ಆಸೆ ಇರೆ ಮಲ ಮಲ್ಲ ವೇದಿಕೆ ನಿಕ್ಲಿಗೆ ಇರೆಗೆ ಸನ್ಮಾನ ಆದುಪ್ಪು ಅತ್ತನ ಪ್ರಶಸ್ತಿ ತಿಕ್ಕದುಪ್ಪು. ಆಂಡ್ ಎಂಕಲ್ ಈ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಎಂಕುಲ್ ಕೊರ್ಪಿನ ಚಿತ್ರ ಎಲ್ಲಿ ಮಾನಾದಿಕೇನು ಬಾರಿ ಮಲ್ಲ ಮನಸ್ಸಿಡಿ ಇರು ಸ್ವೀಕಾರ ಮಲ್ಪೊಡು ಎಲ್ಲಿ ಸರ್. ಅತ್ತಪ್ಪ ಮಲ್ಲನೆ. ಒಂದು ಯಾನ್ ಪಂಡತ್ತೆ ಕಡೆ ಸಂತೆಯಲ್ಲಿ ಅಕ್ಷರದ ಆನಂದ ಪಂಡದೆ ಒಂದು ನೇಕಾರ ಪ್ರಕಾಶನದ ಮೂಲಕ ಪ್ರಕಟ ಆಯ್ ನಾವು ಆ ಒಂಜಿ ಈರೆ ಪುಸ್ತಕನ ಬರೆತಿನ? ಅಂದ್ ಯಾನ್ ಬರೆಯಿರಿ ಇಂದೇನು ನಿಕಲ್ನ ಈರೆ ಖಂಡಿತ. ನಿಖಲ್ನ ಸೊಲ್ಮೆ ಪನ್ಪುನ ಚಾಲನೆ ಯಾನ್ ಬೇತೆ ಬೇತೆ ಸಂದರ್ಭಡ್ ಯಾನ್ ಗಮನಿಸೆ. ಎಡ್ಡೆ ಉಂಡು ಪುದರ್ಲೆ ಎಡ್ಡೆ ಉಂಡು. ಬೊಕ್ಕ ಒವ್ವೇ ಮಲ್ಲ ನಮ್ಮ ಸಾರ ದು ಏನ ಪಜ್ಜೆ ದುಂಬು ಪೋಡಂಡಲ ಅವು ಸುರು ಆರಂಭ ಆಪುನು ಸುರು ಆಪುನು ಸುರುತ್ತು ಹೆಜ್ಜೆ ಹಿಡ್ದೈತೆ. ಆ ಲೆಕ್ಕಡ್ ನಿಕುಲು ಒಂಜಿ ಎಡ್ಡೆ ಮನಸ್ಸುಡು ಎಡ್ಡೆ ದೃಷ್ಟಿ ದೀವೊಂದು ಪರಿಶ್ರಮ ಪಾಡ್ದು ಒಂಜಿ ಕೆಲಸ ಮಲ್ತೊಂದುಲ್ಲಾರ್ದು ಪಂಡ ಅವು ಮಿತ್ತದ ನನ ದುಂಬುಗು ಅವು ಭಾರಿ ಎಡ್ಡೆ ಒಂಜಿ ಚಾನೆಲ್ ಆದ್ ಮೂಡ್ದು ಬರಡ್. ಅವು ನಿಕ್ಲೆಗ್ಲ ಎಡ್ಡೆ, ನಮ್ಮ ಇಡೀ ನಮ್ಮ ತುಳು ನಾಡಿಗೆ ತುಳುವೆರಿಗೆ ಮಾತ್ರೆಗಳ ಎಡ್ಡೆ ಆವಡ್ ಪಂದ್ ಯಾನ್ ಬಯಸುವೆ. ಒಂದು ಇನ್ನಿತ ಆಟಿ ತಿಂಗಳದ ವಿಶೇಷತೆದ ಬಗ್ಗೆ ನಿಕುಲು ಮಾತಿರಲ್ಲ ಕೇಂದಾಂಡ್ ತುಂಬುದ ಎಗ್ಗೆಡು ಕುಡೊಂಜಿ ನಮ್ಮ ಬಾರಿ ಪೊರ್ಲದ ವಿಚಾರದೊಟ್ಟಿಗೆ ಕುಡೋರ ನಮ್ಮೊಟ್ಟಿಗೆ ಆ ಪಾತ್ರಗತೆ ಮಲ್ಪುಗ ಆತನೆಟ ಮಾತಿರ್ಲ ಒಂದು ಪುಲೆ. ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ.